ಕಾರ್ಯಕ್ರಮದ ದೈವಿಕ ಶಕ್ತಿ ತುಂಬಲು ಶ್ರೀ ಗಣೇಶ ಪ್ರಾರ್ಥನೆಯನ್ನು ನೆರವೇರಿಸಲಾಗುತ್ತದೆ. ತಾವೆಲ್ಲರೂ ಮನಸ್ಸು ಏಕಾಗ್ರತೆಗೊಳಿಸಿ ಪ್ರಾರ್ಥನೆಯಲ್ಲಿ ಭಾಗವಹಿಸಬೇಕಾಗಿ ವಿನಂತಿ. ಪ್ರಾರ್ಥನೆಯನ್ನು ಹಾಡಲಿರುವವರು ನಮ್ಮ ಕುಣಿತ ವಚನ ತಂಡದ ಮಕ್ಕಳಾದ ರತೀಶಾ, ಅಕ್ಷಿತಾ, ಧನ್ಯ ಇವರು. ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ. ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ. ಗಜಮುಖ ಗಜಮುಖ ಗಣನಾಥ ಗಜಮುಖ ಗಜಮುಖ ಗಣನಾಥ ಗಣೇಶ ವರದ ಮಾಂ ಪಾಹಿ. ಗಣೇಶ ವರದ ಮಾಂ ಪಾಹಿ. ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ. ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ. ಗಜಾನನ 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 ಹೇ ಗಜವದನ. ಗಜಾನನ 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 ಹೇ ಗಜವದನ. ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ. ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ. ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ. ನೆರವೇರಿಸಿದಂತಹ ಮಕ್ಕಳಿಗೆ ಧನ್ಯವಾದಗಳು. ಇನ್ನು ಮುಂದಕ್ಕೆ ನಮ್ಮ ಕರೆಗೆ ಓಗೊಟ್ಟು ಬಂದಿರುವಂತಹ ಗಣ್ಯರಿಗೆ ಸ್ವಾಗತವನ್ನು ಮಾಡಲಿದ್ದಾರೆ ಶ್ರೀ ಜಗದೀಶ್ ಕೋಟ್ಯಾನ್ ಪಾನೆಲ ಇವರು. ದಯಗಂಡ ಆರ್ನ ವಿಚಾರ ಈ ಸಂಘ ಸ್ಥಾಪಕ ಅಧ್ಯಕ್ಷರಾದ 34 ವರ್ಷಡು ಆರು ನಂಗೆ ಈ ಸಂಘ ಹೊಡಿತಿನ ಕಾರ್ಯಕ್ರಮಕ್ಕೆ ಪ್ರತಿ ಒಂಜಕ್ಕೆ ಎಡ್ಡ ಸ್ಪಂದನೆ ಕೊಡ್ದು ಈ ಜಾಗೆಡ್ ಮೂಲೊಂಜಿ ಕಟ್ಟಡ ನಿರ್ಮಾಣ ಆವೋಡು ಪಂಪನ ನಮ್ಮ ಬಾರಿ ಮೊಲ್ಲ ಕಣ ಇತ್ತು ಮೂಲಂದತ್ತು ನಮ್ಮ ಬೇತೆ ಜಾಗೆಡ್ ಮನ್ಪಡುತ್ತೆ ಅಂಡ ಅನಿವಾರ್ಯ ಕಾರಣ ಅಲ್ಪ ಆಯ್ಜಿ ಈ ಜಾಗೆ ಬತ್ತಿನ ನಮ್ಮ ಪುಣ್ಯ ಅಂತ ಹೋಜು ದಯವಂಡ ಇಂಥ ಸಭ್ಯತ ಒಂದು ಲೋಗೋ ಅನಾವರಣ ಮನ್ಪರಿತಿನಾರು ನಮ್ಮ ಮಾಬಾಸಿಟ್ರು ಆರನ ಜಾಗೆಡೆ ನಮ್ಮ ದೈವ ಸಂಕಲ್ಪ ಅಂದ ಪನೊಲಿ ದಯಗಂದಿಗೆ ಎನ್ನಾಗ ಈ ಜಾಗೆಡ್ ಈ ಬಿಲ್ಡಿಂಗ್ ಆದ ಕಟ್ಟಡದ ಪಕ್ಕ ಮಾತೆರ್ಲ ಎಡ್ಡೆ ರೀತಿ ಇಂದೇನೆ ದೂದು ಮಾತೆರ್ಲ ಎಡ್ಡೆ ಪುಗ್ಗರ್ತೇನೆ ಪಡೆಯಂಚಿನ ಕಾರಣ ಆತನು ಆಡಲ್ಲ ನಮ್ಮ ಕಟ್ಟಡ ಸಮಿತಿ ಅಧ್ಯಕ್ಷರೇನ ಸಂತೋಷ್ ಕುಮಾರ್ ಐಕಲು ಯಾನ್ ಅಧ್ಯಕ್ಷನೇ ಆಪುಜಿ ಕಟ್ಟಡ ಸಮಿತಿಗೆ ನಿಕ್ಲೆ ದುಮ್ಮದ ಈ ಸಮಿತಿ ನಿರ್ಮಾಣ ಮನ್ಪುಲಿ ನಿಕ್ಲು ಮಾತೆರ್ಲ ಸೇರ್ಲಿ ಎನ್ನಡಾಪನ ಸಹಕಾರನ ಎನ್ನಡಾಪನ ಮೊಲ್ಲ ದೇನಿಗೆ ಖಂಡಿತವಾದ ಕೊರ್ಪೆ ನಿಕುಲೆ ಮನ್ಪುಲೆ ಬಂಡೇರು ಆಡಲ್ಲ ಎಂಕಲ್ನ ಮಾತೆರ ಸದಸ್ಯರನ್ನ ಒಂಜಿ ಒತ್ತಾಯು ಈರೇ ಕಟ್ಟಡ ಸಮಿತಿ ಅಧ್ಯಕ್ಷರಾವಡೊಂದು ಅರಿನ ಒತ್ತಾಯಡು ನಮ್ಮ ಮಾತ ಸೇರ್ದು ಅರಿನ ಅಧ್ಯಕ್ಷ ಮಂತ ಅಂಡ ಒತ್ತಾಯಗು ಮಣಿದು ಇನಿ ಬಾರಿ ಪೊರ್ಲದ ಒಂಜಿ 35-40 ಲಕ್ಷ ಅಂದಾಜು ವೆಚ್ಚದ ನಮ್ಮ ಕಟ್ಟಡ ನಿರ್ಮಾಣ ಆಗ್ತನ್ರಿ. ಐಕೆ ಭಾರಿ ಶ್ರಮ ಭಾರಿ ಖಾಲಿ ಆಜಿ ತಿಂಗೊಳ್ಡಿ ನಿಜವಾದನಲ್ಲ ಈ ಕಲ್ಲು ಪೊಯ್ಯ ಸಿಮೆಂಟ್ ಕಲ್ಲು ಪೊಯ್ಯ ಇಜ್ಜಿಂದಲ್ಲ ನಮ್ಮ ವಾ ರೀತಿ ಕಟ್ಟಡ ಕಾರ್ಯ ನಿರ್ಮಾಣ ಆತನ ಪಂಡ ಭಾರಿ ಕೊಸಿತ್ತ ವಿಷಯ. ನಮ್ಮ ಜವನಿಯರ್ ಲಂಚಿನಿ ನಮ್ಮ ಮಹಿಳೆಯರ್ ಲಂಚಿನಿ ಮಾತೇರ್ಲ ಎಡ್ಡೆ ರೀತಿ ತಂದಕ್ಕೆ ಸಪೋರ್ಟು ಸಹಕಾರ ಮಾತೆಲ್ಲ ಕೊಡ್ತೇರು. ನಿಜವಾದನಲ್ಲ ಪೊಯ್ಯ ಇಜ್ಜಿನ ಉಂತಾವನ ಬರ್ಚಿ ನಮ್ಮ ತೋಡುದನ್ನೆಲ್ಲ ಪೊಯ್ಯ ಕೊಂತದ್ದು ನಮ್ಮ ಪೊಯ್ಯೆ ಇಜ್ಜಿಂದ ಒಂದೇ ನಮ್ಮ ಬೇಲೆ ಉಂತೇರ ಬಲ್ಲಿ ಪನ್ನ ಉದ್ದೇಶಡು ತೋಡುಗು ಪೋದು ದಿನಕ್ಕೂ ಆದಿತ್ಯವಾರ ರಡ್ಲೋಡು ಪಿಕಾಪುಡು ಪೊಯ್ಯ ಕೊಂತದ್ದು ನಮ್ಮ ನಿರ್ಮಾಣ ಮನ್ಪೇರೆ ಮಾತೆರ್ಲ ಸಹಕಾರ ಕೊಡ್ತೀರು. ಐಟು ಮಹಿಳೆಯರ್ನಾಗ ಪಾತ್ರ ಆರಿಂಡು ದಯಮಂಡ ಪೊಯ್ಯ ಕೊಂತ ಮುಪ್ಪ ಕೊಂತ ಪಾಟ್ನಾಗ ಐಕ್ಲೆಗ್ ಬರ್ತೀನ ಚಾ ತಿಂಡಿ ದೇವಸ್ಥಾನ ಪೂರ ಮಹಿಳೆಯರು ಮಂತ್ ಕೊಡ್ತೀರು. ಇನ್ನು ಅಂಚನೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನ ಸಂತೋಷ್ ಕುಮಾರ್ ಐಕ್ ಬೇರೇನು ಮಾತೇರ್ನ ಪರವಾದ ಓಂ ಶ್ರೀ ಗಣೇಶ ಯೋಗ ಮಂಡಲ ಬೊಕ್ಕ ಮಹಿಳಾ ಮಂಡಲದ ಪರವಾದ ಪ್ರೀತಿ ಸ್ವಾಗತ ಮಂತಂದಿಲ್ಲ. ಮೇರೆಗೆ ಸಾಲ್ಪಾದ ಸ್ವಾಗತ ಮನ್ಪೊಂದು ಸಂಘದ ಉಪಾಧ್ಯಕ್ಷರಾದ ಪ್ರಭಾಕರ್ ಶೆಟ್ಟಿ ಮೇಟಕ್ಕೆ ನಾನು ಅಭಿನಂದನೆಗಳು ಪ್ರಭಾಕರ್ನ. ಅಂಜನೆ ಇನ್ನಿತ ನಮ್ಮ ಆಮಂತ್ರಣ ಪತ್ರಿಕೆ 20
27-28 ಅಪ್ಪಣಂಚಿನ ಉದ್ಘಾಟನಾ ಸಮಾರಂಭ ಬೊಕ್ಕಾಯ್ತ ಸಮಾರಂಭದ ಉದ್ಘಾಟನಾ ಕಾರ್ಯದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಅನ್ಪುಣಾರು ನಮ್ಮ KR ಗಟ್ಟಿಲು ನಮ್ಮ ಈ ಏರಿಯಾಡು ನಮ್ಮ ಪಾನೆಲ ಪಜೀರುಡು ಒಂಜಿ ಗಣ್ಯ ವ್ಯಕ್ತಿ ಒಂಜಿ ಪ್ರಗತಿಪರ ಕೃಷಿಕರು ಬೊಕ್ಕ ಒಂಜಿ ಮಾರ್ಗದರ್ಶಕರು ನಂಗೆ ಗಣೇಶ ಯೋಗ ಸಮಿತಿಯ ಪ್ರತಿ ಒಂಜಿ ಕಾರ್ಯಕ್ಕೂ ಅವಡು ಪ್ರತಿ ಒಂಜಿ ಹಿಂದೂ ಕಾರ್ಯಕ್ರಮಕ್ಕೆ ಅವಡು ಆರೇನು ಪ್ರತಿ ಸುರುಕ ದಾರಿನೆಲ್ಲಡಿ ಇನ್ನೊಟ್ಟು ಅನ್ಪುಣಿ ದಯಪಂಡ ಆರು ನಂಗೆ ಮಾರ್ಗದರ್ಶನ ಏಪಕ್ಲುಂಡು ಏಪಕ್ಲ ನಮ್ಮ ಎಂಚಿನ ತತ್ತು ಬೋಪನ ಸಾಧಿನ ಆರು ಸರಿಮಂತದ್ದು ಜೋಕ್ಲ ನಿಕ್ಲು ಅಂಚ ತಿಂಚ ಬೋರ್ಡು ಬಂದ್ಬಿಟ್ಟು ನಂಗೆ ಮಾರ್ಗದರ್ಶನ ಕೊರ್ಪುನಾರು ಅದಕ್ಕೋಸ್ಕರ ನಮ್ಮ ಈ ಕಾರ್ಯಕ್ರಮದ ಸುರುತ್ತ ಅನಾವರಣ ಒಂದು ಆಮಂತ್ರಣ ಪತ್ರಿಕೆ ಬಿಡುಗಡೆಯನ್ನು ಬೇಗ KR ಗಟ್ಟಿನ ಮಾಡ್ಬೋದು ಕೇಂದ್ರ ಬಾರಿ ಕೊಸಿಟ್ಟು ಬರ್ತದೆ ಇಂಕೊಂಜಿ ಎಡ್ಡಂಜಿ ಅವಕಾಶ ಕೋರ್ಯಾರೊಂದು ಬಾರಿ ಕೊಸಿಟ್ಟು ಒತ್ತೊಂಡೇರು ಅರೇನು ಈ ಸಂದರ್ಭಡು ಮಾತೇನು ಬರೋದು ಪ್ರೀತಿ ಸ್ವಾಗತ ಬಂದೊಂದಿಲ್ಲ ಅರೆಗೆ ನಮ್ಮ ಕೋಶಾಧಿಕಾರಿ ಗಣೇಶ ಯೋಗ ಸಮಿತಿದ ಕೋಶಾಧಿಕಾರಿ ನೆಂಚಿನ ಚಂದ್ರ ಪೂಂಜಾ ಬರಿಕೆ ಬೇರೆ ಸಾಲ್ಪಾಲ್ ಸ್ವಾಗತ ಮಾಡ್ಬಿಡ್ಕೇನು ಇಂಥ ನಂಗೆ ಮನುಷ್ಯ ನಮ್ಮ ಜೀವನೋಡು ಪರಿವರ್ತನೆ ಜನ್ರೇಷನ್ ಆ ರೀತಿ ನಮ್ಮ ಮುಂದುವರಿಯಡು ಪಂಡ ಇತ್ತೆ ಲೋಗೋ ಪಂಪುನ ಒಂಜಿ ನಂಕೊಂಜಿ ಪತಾಕಿ ಸಂಘದೊಂಜಿ ಚಿಹ್ನೆ ಅಂತ ಪನೊಲಿ ಐನ ಅನಾವರಣ ಮನ್ಪೆರಲೇರು ನಮ್ಮ ಮಾಬಾಲ್ ಶೆಟ್ಟಿ ಬರಿಕೆ ಬಂಡ ನಿಜವಾದಂಡ ಎಂಕ್ ಬಾರಿ ಕೊಸ್ಯ ಒಂದುಂಡು ಆರ್ನ ಬಾರಿ ಕೊಸ್ಯ ಒಂದುಂಡು ದಯಪಂಡ ಆರ್ನ ಇಲ್ಲದ ಫ್ಯಾಮಿಲಿ ಪ್ರತಿ ಒಂಜಿ ದಿನಲ ಕಾಂಡೇರ್ದು ಬತ್ತೇನು ಕತ್ತಲೆ ಮುಟ್ಟ ಆರಾವಡು ಆರ್ನ ಧರ್ಮ ಪತ್ನಿ ಆವಡು ಆರ್ನ ಜೋಕುಲ ಆವಡು ಮಾತೇರ್ಲ ಎಂಕುಲಿಜಿನಲ ಅಕ್ಕುಲೆ ಕಾಂಡೆ ಚಾಪ ಪರ್ಜಿನ ಚಾಕೊಂತ ಕೊರ್ಪುನಾವಡು ಬಯ್ಯಾಡು ಚಾ ತಿಂಡಿ ಕೊರ್ಪುನಾವಡು ಪ್ರತಿ ಒಂಜಿಲ ಎಂಕ್ಲೆಗೆ ಮೂಲಿತ್ತಿನದಾದ ದಾಲ ತೊಂದರೆ ಟೆನ್ಷನ್ ಇಜ್ಜಿ ದಯಪಂಡ ಅಕ್ಕುಲು ಲೇರು ಅಂಚಾದ ಪುನಕ ನಿಜವಾದ ಇನಿ ಲೋಗೋ ಅಣ್ಣವರ ಪೇರು ನಮ್ಮ 8 ಜನ ಆಯ್ಕೆ ಬಂದದ ಮಾಬಾಲ್ ಶೆಟ್ಟಿ ಬರಿಗೆ ಬೇರೆನೆ ಪ್ರೀತಿರು ಮಾತೇನು ಬರೋದು ಸ್ವಾಗತ ಬಂತಂದುಲ್ಲೆ ಅರೆಗೆ ಸಾಲ್ಬಾರ್ದು ಸ್ವಾಗತ ಮಾಡ್ಕೊಡೊಂದು ನಮ್ಮ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ನನ್ನ ನಿತಿನ್ ಪೂಂಜಾ ಬೇಡಕ್ಕೆ ನಾನು ಸಂಕಪ್ಪ ಶೆಟ್ಟಿ ಬರಿಕೆ ಬೇರೆ ವೇದಿಕೆ ಬಡುಕೆ ನಾನು ನಮ್ಮ ಹಿರಿಯರು ಹೆಂಗ್ ಕೋಟೆ ಬಂದಿದ್ದೆ ಚೂರು ಬೇಗ ಬಲೆ ಸಂಕಪ್ಪ ನಂದು ಆರೆ ಬಾರಿ ಪ್ರೀತಿರು ನಮ್ಮ ಈ ಓಂ ಶ್ರೀ ಗಣೇಶ ಯೋಗ ಮಂಡಲ ಬೊಕ್ಕ ಮಹಿಳಾ ಮಂಡಲ ನೆತ್ತ ಲೋಗೋ ಅಣ್ಣವ್ರನ್ನ ಬೊಕ್ಕ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆಗೆ ಬೈದಿರಿ ಮೇರೆಲ್ಲ ಪ್ರೀತಿರು ಮಾತೇನು ಬರೋದು ಸ್ವಾಗತ ಮಂತಂದಿಲ್ಲ ಹಾಗೆ ನಮ್ಮ ಸಂಘದ ಭಜನಾ ಸಮಿತಿಯ ಅಧ್ಯಕ್ಷರ ಪ್ರವೀಣ್ ಶೆಟ್ಟಿ ಬರಿಕೆ ಮೇರೆ ಪೂಕೊರ್ದು ಸ್ವಾಗತ ಸಾಲ್ಪಾಲ್ ಸ್ವಾಗತ ಅನ್ಕೊಂಡ್ಕೇನೋನೆ ಅಂಜನೆ ನಮ್ಮ ಓಂ ಶ್ರೀ ಗಣೇಶ ಯೋಗ ಮಂಡಲ ಐಕೊಂಜಿ ಬಲಕೈ ಬನೊಲಿ ಓಂ ಶ್ರೀ ಮಹಿಳಾ ಮಂಡಲದ ಕಾರ್ಯಚಟುವಟಿಕೆ ಸಾಧಾರಣ 3 ವರ್ಷಡು ನಂಗೆ ನಮ್ಮ ನಿರೀಕ್ಷೆ ಏತುಂಡ ಐದು ಮೀರ್ದು ಮುಕ್ಕಲು ಪೋತೇರು ಅವತ್ತಂದೆ ನಂಗೆ ಮಸ್ತ್ ದೇಣಿಗೆರು ಕೂಡ ಆವಡು ಚಾ ತಿಂಡಿ ವನಸ್ತಿ ವ್ಯವಸ್ಥೆ ಆವಡು ಪ್ರತಿ ಒಂಜಿನ ಅಚ್ಚುಕಟ್ಟಾದು ಇಂಚಿನ ಬೋರ್ಡು ಗಡಿ ಕೇನೊಂದು ಬೇಲೆ ಮನ್ಪುಲೆ ಎಂಕ್ಲು ಬರ್ರಾಜಿನ ಎಂಕ್ಲು ಸಾಕರ್ ಏಪಗ್ಲು ಉಂಡು ಕೇನ ಅಂಚಿನ ಅಧ್ಯಕ್ಷರು ಬೊಂಬಾಯಿ ಡುಪ್ಪಾಡು ಡಿಲ್ಲಿ ಡುಪ್ಪಾಡು ಆರು ಫೋನ್ ಬಂದು ಕೇನೊಂದು ಉಪ್ಪೇರು ಎಂಚಾಂಡು ಓಡೆ ಎತ್ತುಂಡು ಏತ್ತು ನಮ್ಮ ಬೇಲೆ ಒಂದುಂಡು ಕೇನೊಂದು ಗಡಿ ಉಪ್ಪುಡೇದಾದ್ರೆ ಆರೇನಿಲ್ಲ ಈ ಸಂದರ್ಭ ಮಾತೇರ ಪರವಾದು ಓಂ ಶ್ರೀ ಮಹಿಳಾ ಮಂಡಳಿ ಬೊಕ್ಕ ಯುವಕ ಸಂಘದ ಪರವಾದ ಮಾತೇರ ಮಾಡೋದು ಸ್ವಾಗತ ಮಂತಂದುಲ್ಲೆ ಅರೇನು ಸಂಧ್ಯಾ ಪ್ರಭಾಕರ್ ಶೆಟ್ಟಿ ಸಾಲ್ಪಾರ್ದು ಸ್ವಾಗತ ಮನ್ಪಂಡು ಕೇಳೋನೆ ಮಹಿಳಾ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಅಂಚಿನ ಸಂಧ್ಯಾ ಪ್ರಭಾಕರ್ ಶೆಟ್ಟಿ ಹಿರಿಯರ ನಕ್ಲಟ್ಟಿಗೆ ಜವನಿಯರ್ನ ಬಾರಿ ಅಗತ್ಯ ಉಂಡು ನನ್ನ ದುಂಬುದ ಪೀಳಿಗೆಗೆ ಯುವಕ ಸಂಘ ಒಂಚೂರು 30-40 ವರ್ಷ ಅಂಡು ಅವು ಪ್ರಾಯ ಒಂದು ಬತ್ತುಂಡು ನನ್ನ ಜವನಿಯರ ಐಕೆ ಹೆಚ್ಚು ಒತ್ತು ಕೊಟ್ಟು ಬಣ್ಣ ಉದ್ದೇಶಡು ಯಂಗ್ ಬಾಯ್ಸ್ ಜವನಿಯರ್ ಕ್ರಿಕೆಟ್ ಕ್ಲಬ್ ಶುರು ಮಾಡ್ತೀರಿ ಬಾರಿ ಎಡ್ಡ ವಿಷಯ ಆಯ್ತಲ್ಲ ನಮ್ಮ ಅಧ್ಯಕ್ಷರ ನಂಜಿನ ಕಿಶೋರ್ ದಾದಾಗೆ ಪ್ರತಿ ದಿನಲ ನಮ್ಮ ಒಂಜಿ 15-20 ಜನ ನಿತ್ಯ ನಿರಂತರ ಬೇಲೆ ಮಂತಂದುಲೇರು ಐಟೆ ಜನ ಕಮ್ಮಿ ತಿಂದ ಆಯ್ತಾ ಪ್ರತಿ ಒಂಜೆಕ್ಲ ಪುಗ್ಯಲ್ ಕೊರ್ಪುನ ವ್ಯಕ್ತಿ ಬಂಡ ಅವು ಕಿಶೋರ್ ಸಾಲಿಯಾನ್ ಯಂಗ್ ಬಾಯ್ಸ್ ಅಧ್ಯಕ್ಷರಾದ ಬೇರೆಲ್ಲ ಮಾತೇನು ಬರೋದು ಪ್ರೀತಿ ಸ್ವಾಗತ ಬಂತಂದಿಲ್ಲ ಅರೆಗೆ ಸತೀಶ್ ಶೆಟ್ಟಿ ಬರಿಕೆ ಭಜನಾ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ನೆಂಚಿನ ಸತೀಶ್ ಶೆಟ್ಟಿ ಬೋಲ್ಯಾರು ಸಾಲ್ಪಾಲ್ ಸ್ವಾಗತ ಅನ್ಕೊಂಡ್ಕೇನು ಅಂಜನೆ ಬೈದಿನಂಜಿನ ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ಮಂಡಲದ ಅಧ್ಯಕ್ಷರೇನಂಚಿನ ಜಗದೀಶ್ ಸಾಲೋಕ್ ಕೊಯ್ತ ಬೈದಿರು ಅರೆಲ್ಲ ಮಾತೇನು ಬರೆದು ಸ್ವಾಗತ ಮಂತಂದಿಲ್ಲ ಹಿರಿಯರೇನಂಚಿನ ಆನಂದ ಪೂಜಾರಿ ಉಳ್ಳೇರಿ ಅರೆಲ್ಲ ಮಾತೇನು ಬರೆದು ಸ್ವಾಗತ ಮಂತಂದಿಲ್ಲ ಅಂಜನೆ ಎದುರಿತಿನ ಅಕ್ಕನಕ್ಕಳು ಅಣ್ಣನಕ್ಕಳು ಮಾತೇರೆಲ್ಲ ಈ ಸಂದರ್ಭದ ಸ್ವಾಗತ ಮಂತಂದು ಯಾನೆ ಕೊಯ್ತ ಬೈಲಿಗೆ ನಮ್ಮ
ಪ್ರಕಾಶ್ ಶೆಟ್ಟಿ ಬರಿಕೆ ಬೇರೆ ಸ್ವಲ್ಪ ಸ್ವಾಗತ ಮಾಡ್ಕೊಡ್ಕೆ ನಾನು. ನಮ್ಮ ಸುರುಕಾದಿತ್ತೆ ಲೋಕ ಅನಾವರಣ ಮನ್ಪರಂಡು ದೀಪ ಪ್ರಜ್ವಲ ಮನ್ಪರಲ್ಲಿ ನಮ್ಮ ಸಂತೋಷ್ ಕುಮಾರ್ ಐಕ್ಲು ಬೊಕ್ಕ ಈದಿ ಕೀರ್ತನ ಕಣ್ಣೀರು. ಪ್ರಜ್ವಲನೆ ಮಾಡಿದಂತಹ ಎಲ್ಲ ಗಣ್ಯರಿಗೂ ಧನ್ಯವಾದಗಳು. ಹಾಗೆ ಎಲ್ಲರಿಗೆ ಸ್ವಾಗತವನ್ನು ಮಾಡಿದಂತಹ ಜಗದೀಶಣ್ಣ ಇವರಿಗೂ ನಿಮಗೂ ಸ್ವಾಗತ ಹಾಗೂ ಧನ್ಯವಾದಗಳು. ನಮ್ಮ ಮುಂದಿನ ಮುಖ್ಯ ಅಂಗವಾದ ಲೋಗೋ ಅನಾವರಣ ಕಾರ್ಯಕ್ರಮವನ್ನು ಶ್ರೀ ಮಹಾಬಲ ಶೆಟ್ಟಿ ಬರಿಕೆ ಇವರು ನೆರವೇರಿಸಬೇಕಾಗಿ ವಿನಂತಿಸಿಕೊಳ್ಳುತ್ತೇನೆ. ಮಹಾಬಲ ಶೆಟ್ಟಿ ಬರಿಕೆ ಹಾಗೂ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರು ಸೇರಿ ಲೋಗೋ ಅನಾವರಣವನ್ನು ಮಾಡಬೇಕಾಗಿ ಎಲ್ಲರೂ ಚಪ್ಪಾಳೆ ಮೂಲಕ ಲೋಗೋ ಅನಾವರಣವನ್ನು ಮಾಡುವ. ಓಂ ಶ್ರೀ ಗಣೇಶ ಯುವಕ ಮಂಡಲ ಹಾಗೂ ಮಹಿಳಾ ಮಂಡಳಿ ರಿಜಿಸ್ಟರ್ಡ್ ಪಾನೆಲ ಶಾಂತಿನಗರ ಇರುವಂತಹ ಲೋಗೋ ನಮ್ಮದು. ಧನ್ಯವಾದಗಳು ಸರ್. ಬಿಡುಗಡೆ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಈ ಕಾರ್ಯವನ್ನು KR ಗಟ್ಟಿ ಕೊರಂತೋಡೆ ಇವರು ನೆರವೇರಿಸಬೇಕಾಗಿ ವಿನಂತಿಸಿಕೊಳ್ಳುತ್ತಿದ್ದೇನೆ. ಎಲ್ಲ ವೇದಿಕೆಯಲ್ಲಿರುವ ಗಣ್ಯರೆಲ್ಲ ಸೇರಿ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಾಡಬೇಕು. ಮಹಿಳಾ ಮಂಡಳಿಯ ಅಧ್ಯಕ್ಷರು ಹಸ್ತಾಂತರ ಮಾಡಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಮಹಿಳಾ ಮಂಡಲದ ಮಹಿಳೆಯರು ಕೂಡ ವೇದಿಕೆಗೆ ಆಗಮಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಭಜನಾ ಮಂಡಳಿ ಪಾನೆಲ ಶಾಂತಿನಗರ ಬೊಕ ಕುಣಿತ ಭಜನೆ ತಂಡ ಮಾತೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಂತೆ ಕಡೋರ ಅಂಚ ಪಿರೋರ ಒಂಜಿ ಪ್ರಾಸ್ತಾವಿಕ ನಮ್ಮ ಈ ಇನ್ವಿಟೇಷನ್ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಆಯ್ನದೊಂದು ಒಂಜಿ ರೂಪುರೇಷ ಒಂಜಿ ಪನ್ನೆರಡು ಐಕೋಸ್ಕರ ಅದು ಯಾನು ಪ್ರಾಸ್ತಾವಿಕತೆ ತಂಡೆ ಅವು ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಆಪುರ ದುಂಬು ಪನ್ಪ ಸರಿ ಆಗ್ತದೆ. ನಮ್ಮಂದು ಹೆಚ್ಚಿನಕ್ಲೆ ಗೊತ್ತುಜಿ ನಮ್ಮ ಮೀಟಿಂಗ್ ನಮ್ಮ ಪ್ರಸ್ತಾಪ ಮಂತೈತೆ ಐಟೊಂಚೂರು ಅಂಚಿಂಚಿ ವ್ಯತ್ಯಾಸ ಆದ್ಪಾರ ಯಾರು ದಯಗಿಂದ ಎನ್ನ ಪೂರ ನಮ್ಮ ಪನ್ಲೆಕ್ಕನ ಆಪುಜಿ ಒಂಚೂರು ಕಾಲವು ತಕ್ಕ ನಮ್ಮ ಒಂದೊಂದು ಓಡೋಪುನು ಐಕೋಡದು ಯಾನ ಈ ಕಾರ್ಯಕ್ರಮದ ರೂಪುರೇಷ ಒಂಜಿ ಎಲ್ಲಿಯ ಪನ್ನೋದಿಲ್ಲ ಐಕೆ ತುಂಬ ಅತ್ತವಾದ ಕೋಟೆ ನಂಗೆ ಸುಬ್ರಹ್ಮಣ್ಯ ಕ್ಷೇತ್ರದ್ದು ನಂಗೆ ಒಂಜಿ ಎಲ್ಲಿಯ ರೀತಿಯ ಹೊರಕಾಣಿಕೆ ತೆಗೆದಿನ ನಮ್ಮ 5,000 ಜನತ ಒಂಜಿ
ನಿಖಿಲ ಕಾರ್ಯಕ್ರಮ ಆವೊಂದುಂಡ ಐಕೆ ಉದ್ಘಾಟನಾ ಕಾರ್ಯಕ್ರಮ ನಮ್ಮ ಒಂಜಿ ದೇವಸ್ಥಾನದ ದಾದನೊಂಜಿ ನಮ್ಮ ವ್ಯವಸ್ಥೆ ಮನ್ಪುಗ ಪಂಡಿತ ಅಕ್ಕಲು ಪಂಚಾಯತ್ ಬಗ್ಗೆ ನಮ್ಮ ಲೆಟ್ರ್ ತೆತ್ತಂತು ಅಕ್ಕಲು ಒಂಜಿ 25,000 ರೂಪಾಯಿದ ಒಂಜಿ ನಂಗೆ ಒಣಸಿದ ಅರಿ ಬೊಕ್ಕ ಬೇಳೆ ಬೆಲ್ಲ ಅಂದು ಮಾತ ಕಡಪುಡ್ತೇರು ಐಕೆ ಸಹಕಾರ ಮಂತ್ರಿ ನಂಚಿನ ಹೇಮಂತ್ ಪೂಜಾರಿ ಅಶೋಕ್ ಪಾಣೇಲ ಬೊಕ್ಕ ಕೊಣಾಜಿ ಹರೀಶ್ ಪೂಜಾರಿ ಬೇರೆ ಮಾತೇನಿಲ್ಲ ನಮ್ಮ ಈ ಸಂದರ್ಭ ಅಖಿಲೆಗೆ ಕೃತಜ್ಞತೆ ಸಲ್ಲಿಸೊಂದಿಲ್ಲ ನಮ್ಮ ಓಂ ಶ್ರೀ ಗಣೇಶ ಯೋಗ ಮಂಡಲದ 27ನೇ ಕಾರ್ಯಕ್ರಮಕ್ಕೂ ವಾ ರೀತಿ ನಮ್ಮ ಸುರುಮನ್ಪುನಿಂದು ಸುರುಕಾದೆ ಬಟನಕ್ಕಲು ನಮ್ಮ ಬಾಲಕೃಷ್ಣ ಭಟ್ ಮೇರ್ ಬರ್ಪೇರಿ 5 ಬೊಕ್ಕ ನಮ್ಮ ಒಲ್ಪ ಭಜನ ಉಂಟುದುಂಡ ಅಲ್ಪದ ಪಟಾಕುಲೆಯನ್ನು ಪುರ ಕೊಂತದ ಮುಲ್ಪ ನಮ್ಮ ಮಂದಿರದ ಎದುರುದಿಯರಂಡು ನಮ್ಮ ಸಂಘದ ಎದುರುದಿಯರಂಡು 5 ಬೊಕ್ಕ ನಮ್ಮ ಶೋಭಾಯಾತ್ರೆಗೆ ಚಾಲನೆ ಕೊರಂಡು ಶೋಭಾಯಾತ್ರೆ ಚಾಲನೆ ಸಾಧಾರಣ 5 ಗಂಟೆಗೆ ಶೋಭಾಯಾತ್ರೆ ಅಂತ ಇಟ್ಟು ಕುಣಿತ ಭಜನೆ ಪುರ ಒಟ್ಟಿಗೆ ಬರ್ತದೆ ಶೋಭಾಯಾತ್ರೆ ಚಾಲನೆ ನಮ್ಮ ದೇವರನ್ನ ಗುಂಡದಲ್ಲೇ ಹೋದು ಪೂಜೆ ಮಾಡ್ಬಿಟ್ಟು ಕ್ಲಿಯರ್ ಅಕ್ಕಲಿಗೆ ನಮ್ಮ ಸುರುತ ಪ್ರಾಶಸ್ತ್ಯತೆ ಕೊಡ್ತದೆ ನಮ್ಮ ಕಟ್ಟಡ ಸಮಿತಿ ಅಧ್ಯಕ್ಷರನ್ನ ಒಂಜಿ ಲೆಕ್ಕಾಚಾರ ಪ್ರಕಾರ ಏರಿಗೆ ಆಸ್ಥಾನ ಕೊಡು ಅಕ್ಕಲಿಗೆ ದೇವರನ್ನ ಪೂಜೆ ಮಾಡ್ಬಿಟ್ಟು ಕ್ಲಿಯರ್ ಇಲ್ಲೇರ ಗರ್ಭಗುಡಿಗೆ ಹೋದು ಪೂಜೆ ಮಾಡ್ಬಿಟ್ಟು ಕ್ಲಿಯರ್ ಇಲ್ಲ ಅಕ್ಕಲು ಅನಾವರಣ ಮಂತ್ರ ಬಾರಿ ಪೊರ್ಲು ಬಂದು ಅವ್ರ ಶೋಭಾಯಾತ್ರೆ ಚಾಲನೆಗೆ ನಮ್ಮ ಮಜಿ ಮಾಮಾಯಿ ಕ್ಷೇತ್ರದ ಅರ್ಚಕರು ಪದ್ರಾಮಡಿ ದೇವಸ್ಥಾನದ ಅರ್ಚಕರು ಬೊಕ್ಕ ನಮ್ಮ ಕಮಲಪದವು ದುರ್ಗಾಕಾಲ ದೇವಸ್ಥಾನದ ಅರ್ಚಕರು ಚಾಲನೆ ಕೊರ್ಪೇರು 5 ಬೊಕ್ಕ ಶೋಭಾಯಾತ್ರೆ ಬರ್ಪುನು ಶೋಭಾಯಾತ್ರೆ ಬತ್ತದ ಮೂಲು ಆ ಶೋಭಾಯಾತ್ರೆ ಭಗವದ್ವಜ ಪಥ ಅರಂಡು ಭಗವದ್ವಜವನ್ನು ಏರು ಅನಾವರಣ ಮನ್ಪುನಿ ಐಟ್ಲೊಂಜಿ ಬಾರಿ ಇಂಕಲು ಎಡ್ಡೊಂಜಿ ವ್ಯಕ್ತಿ ಅವಡು ಸಮಾಜಡು ಎಡ್ಡೊಂಜಿ ಉನ್ನತ ಸ್ಥಾನದ ಅವಡು RSS ಆತು ಹಿಂದೂ ಜಾಗರಣ ವೇದಿಕೆ ಒಂಜಿ ಮುಖಂಡರು ಅವಡು ನಮ್ಮ ಮುಖಂಡರು ಬಂದ ನಮ್ಮ ಜಿಲ್ಲಾ ಮಟ್ಟದ ರಾಜ್ಯ ಮಟ್ಟದ ಅದೇ ತಾಲೂಕು ಮಟ್ಟದ ಒಂಜಿ ಹಿಂದೂ ಜಾಗರಣ ವೇದಿಕೆದ ವ್ಯಕ್ತಿ ತರ್ಪವನು ನಮ್ಮನೆ ಎಂಜಡ್ಡೆ ಒಂಜಿ ಹಿಂದೂ ಸಮಾಜಕ್ಕೆ ಬಡದು ಸಮಾಜ ಸೇವೆಗೆ ಬಡದು ಎಡ್ಡೆ ಬೆಂತಿನಂಜ ವ್ಯಕ್ತಿನೇ ಪಾಡ್ಗ ಬಣ್ಣಗ ಕೆಲವೇರು ನಮ್ಮ ಜವನರ ಅಭಿಪ್ರಾಯ ಬತ್ತಂಡು ಎಡ್ಡೆ ಒಂಜಿ RSS ಇದ್ದ ಒಂಜಿ ಸಮಾಜ ಸೇವೆಗೆ ನಿಂತು ನಾವು PS ಶೇಷಪಟ್ಟ ಪೂಜಾರಿ ಸುದರ್ಶನ್ ನಗರ ಅಂದು ಒಪ್ಪಿಗೆ ಬಂದು ನಾವು ಅಧ್ಯಕ್ಷರಕ್ಕೆ ಆರಿಗೆ ಬಾರಿ ಖುಷಿ ಅನ್ನು ಬಂದು 6ನೇ ಬಂತೀನಿ ಫಸ್ಟಿಗೆ ಶೇಷಪಣ್ಣಿನಿ ನಮ್ಮ ಈ ಭಗವದ್ವಜನ ಅನಾವರಣ ಮನ್ಪೇರೆ ಶೇಷಪಣ್ಣಿನಿ ಎಡ್ಡ ವ್ಯಕ್ತಿ ಆರೆ ಯೋಜನೆ ಬಗ್ಗೆ ಯೋಚನೆ ಬಾಡ್ಯ ಆರೇನೆ ನಮ್ಮ ಭಗವದ್ವಜ ಅನಾವರಣ ದಯಬಂಡ ಭಗವದ್ವಜ ಪನ್ಪುಣ ನಮ್ಮ ಸಂಘದ ಕಟ್ಟಡೋಡು ಹೊರ ಭಗವದ್ವಜ 6,000 ನಕ್ಕಲು ಶ್ರೇಷ್ಠ ದಯಬಂಡ ಅವು ಸೂರ್ಯಚಂದ್ರ ಇತ್ತಿನೇಟ ಆ ಭಗವದ್ವಜ ನಮ್ಮ ತೂಂದುಪ್ಪ ಮಾತಿರ ತೋಜಂದುಪ್ಪು ಐನ ಅನಾವರಣ ಮಂತಿನ ಬಂಡ ಒಂದು ಎಡ್ಡ ವ್ಯಕ್ತಿ ಐಕೆ ನಮ್ಮ ಶೇಷಪ್ಪ ಟೈಲರ್ನೇ ನಮ್ಮ ಭಗವದ್ವಜ ಅನಾವರಣ ಮನ್ಪರೇರು 5 ಬೊಕ್ಕ ಭಗವದ್ವಜ ಅನಾವರಣ ಸಭಾ ಕಾರ್ಯಕ್ರಮದ ಪನ್ಪುಜಿ ದಯ ಪಂಡ ಕಾಗಜಿ ಉಂಡು ಅವು ಪ್ರಕಾರ ಸಭಾ ಕಾರ್ಯಕ್ರಮ ಹಾಕೊಂಡು 5 ಬೊಕ್ಕ ಭಗವದ್ವಜ ದುಂಬು ನಂಗೆ ಈ ಜಾಗೆಗೆ ವಾಸ್ತುಶಿಲ್ಪಿ ಏರುಲ್ಲೇರ ನಮ್ಮ ಉದಯ ಕುಮಾರ್ ಸ್ವಾಮಿ ಮಂಜೇಶ್ವರ ಆರ್ನ ನಮ್ಮ ಸುರುತ್ತ ಬಿಲ್ಡಿಂಗ್ ಸುರುತ್ತ ಒಂಜಿ ಭಜನಾ ಸಂಘಗೂ ಸುರುತ್ತ ದೀಪ ಪ್ರಜ್ವಲನೆ ಉಂಡು ಅವು ನಮ್ಮ ಉದಯ ಕುಮಾರ್ ಸ್ವಾಮಿ ಮಂಜೇಶ್ವರ ಆರ್ಲ ವಾಸ್ತುಶಿಲ್ಪಿಲು ಬಾರಿ ಒಂಜಿ ನಿಷ್ಠಾವಂತ ಹಿಂದೂ ಮುಖಂಡಿ ಹಿಂದೂ ಪರ ಬಾರಿ ಒಂಜಿ ಎಡ್ಡೆ ಅಭಿಪ್ರಾಯ ಇತ್ತಿನಾರು ಎಡ್ಡಂಜಿ ಕಾಳಜಿ ಇತ್ತಿನಾರು ಆರೇನೆ ದೀಪ ಪ್ರಜ್ವಲನೆ ಮನ್ಪುರ ಎಡ್ಡೆ ವ್ಯಕ್ತಿ ನಮ್ಮ ಆಯ್ಕೆ ಮಂತ ದಯಪಂಡ ಆರೆ ಶೋಭಾಯಾತ್ರೆಗೆ ಯಾನ್ ಚಾಲನೆ ಕೊರ್ಪುಜಿ ಹಿಂಗ್ ಬರ್ಪಲೆ ಕೆಜ್ಜಿ ಬಣ್ಣಕ್ಕೆ ಆರೇನೆ ದೀಪ ಪ್ರಜ್ವಲನೆಗೆ ನಮ್ಮ ಸುರುತ್ತ ದೀಪ ಪ್ರಜ್ವಲನೆ ಉದಯ ಕುಮಾರ್ ಸ್ವಾಮಿಲು ಅಂಜನೆ 5 ಬೊಕ್ಕ ಸಭಾ ಕಾರ್ಯಕ್ರಮ ಹಾಕೊಂಡು ಸಭಾ ಕಾರ್ಯಕ್ರಮ ಆದ ಬೊಕ್ಕ ನಾಟಕ ಉಂಡು ಒಂಜಿ ಎಲ್ಲೆ ಟೀಮು ಎಡ್ಡಂಜಿ ಜನಕ್ಕಳಿಗೆ ಮನ ಮುಟ್ಟುನಂಚಿನ ಒಂಜಿ ಎಡ್ಡಂಜಿ ಕತೆ ಒಂದಿನಂಚಿನ ಒಂಜಿ ಈ ಜನರೇಷನ್ಗೆ ಬೋಪುನಂಚಿನ ಸಂದೇಶ ಕೊರ್ಪುನಂಚಿ ಒಂಜಿ ನಾಟಕ ದೇವೇರು ಬರೆಯಿನ ಹಣೆಬರ ಪನ್ಪುನ ಎಡ್ಡೆ ನಾಟಕ ಎಡ್ಡೆ ಕಾಮಿಡಿ ಮಾತ ಈ ಜನರೇಷನ್ ಬೋಡಾಪುನಂಚಿನ ಸಂದೇಶ ಕೊರ್ಪಂಚಿನ ಈ ನಾಟಕ 5 ಬೊಕ್ಕ ಮಣದಾನಿ ಕಾಂಡೆ 8 ಗಂಟೆಗೆ ದೀಪ ಪ್ರಜ್ವಲನೆ ಭಜನೆ 5ನೇ ಟೀಮು ನಮ್ಮ ಆಯ್ಕೆ ಬಂದದ ಆ ಕಾಂಡೆ ಬುಲ್ಪದೊಂಜಿ 8 ಗಂಟೆಗೆ ಯಾನ ಇತ್ತೇನೆ ನಿಖಿಲೆ ಮಾತಿಲ್ಲ ಆಹ್ವಾನ ಅಂತಂದುಲ್ಲ ಹಿರಿಯಕ್ಕಲು ದಂಪತಿಲು ಬತ್ತದ ದೀಪ ಪ್ರಜ್ವಲನೆ ಭಾಗವಹಿಸೋಡು ಎಂಚಂದಿಗೆ ಕಾಂಡೆ ಬಲ್ಪುಗೊಂಜಿ 5 ಅಂತಸ್ತದ ನಮ್ಮ ದೀಪಕೊಂದರ್ಪ ಐಟ್ ನಮ್ಮ ಸಂಘಡು ಹಿರಿಯ ವ್ಯಕ್ತಿಲು ಪ್ರತಿ ವರಿಯಾಗಲ ದಂಪತಿಲೆಗೆ ದೀಪ ಪ್ರಜ್ವಲನೆ ಮನ್ಪುಣ ಅವಕಾಶ ದಯచేసి
ಎಂಕುಲು ಎಂಕ್ ಪಂತಿಯರು ಎಂಕ್ ಬೈ ಯಾನು ಏನ ಪಂತಿಯರು ಬಂದು 100 ರೂಪಾಯಿ ದಯಪಂಡು ಒರಿ ಕೋರಿ ಪಂಡದ್ದು ಅವಳು ಬರ್ತದೆ. ನಮ್ಮ ಅಧ್ಯಕ್ಷರನ್ನ ಒಂಜಿ ಕೋರಿಕೆ ಪ್ರಕಾರ ಅಧ್ಯಕ್ಷರು ಎಂಚ ಪಂತಿಯರಿಗೆ ನಂಗೆ ಕಾಸು ಏರ್ಲ ಕೊರುವೇರು, ಕಾಸು ಸ್ವಲ್ಪ ಲಾಪುಂಡು. ದೀಪ ಪ್ರಜ್ವಲನೆ ಪಂಪುಡು ಒಂಜಿ ಅವಕಾಶ ನಮ್ಮ ಪ್ರತಿ ಸದಸ್ಯ ತಿಕ್ಕೋಡು, ಪ್ರತಿ ದಂಪತಿಲಿ ತಿಕ್ಕೋಡು ಬಂದು ಎಡ್ಡೆ ಭಾವನೆ ಇಟ್ಟು ನಮ್ಮ ಆ ಯೋಜನೆ ದಿತ್ತ ಅದಕ್ಕೆ ಅಧ್ಯಕ್ಷರು ನಮ್ಮ ಹಿರಿಯ ಸದಸ್ಯರಿರಲಿರ ನಮ್ಮ ಫಸ್ಟ್ ಸ್ಥಾಪನ ಸದಸ್ಯರಿಗೆ ಪ್ರಥಮ ಅವಕಾಶ ಐದು ಒಕ್ಕ ದಂಪತಿಲೆ ಮಾತೆರೆಲ್ಲ ಅವಕಾಶ ಕೊಡ್ದು ನಮ್ಮ ಆ ದೀಪ ಪ್ರಜ್ವಲನೆ ಮಂಟಪ ಕಾರ್ಯಕ್ರಮ ಐಕ್ಲ ಮಾತೆರೆಲ್ಲ ಬರಡು ಬರ್ತದೆ ದೀಪ ಪ್ರಜ್ವಲನೆ ಮಂತ್ ಕೊರಡು ಕೇಳು ಐದು ಒಕ್ಕ ದೀಪ ಪ್ರಜ್ವಲನೆ ನಮ್ಮ ಭಜನೆ ತಂಡ ಭಜನೆ ಒಂದು ಉಪ್ಪುಂಡು ಮಧ್ಯಾಹ್ನ ಅನ್ನ ಸಂತರ್ಪಣೆ ಐದೊಕ್ಕ 19:30 ಮೂಜೆಗೆ ನಮ್ಮ ಗಣಪತಿ ದೇವರನ್ನ ಪಟ ನಮ್ಮ ಪ್ರಥಮ ಪ್ರವೇಶ ಆ ಪ್ರವೇಶಕ್ಕೂ ಓಂ ಶ್ರೀ ಗಣೇಶ ಮಹಿಳಾ ಮಂಡಲದ ಭಜನೆದ ಒಟ್ಟಿಗೆ ದೇವರನ್ನ ಪ್ರವೇಶ ಆ ಪ್ರವೇಶ ಅದು ಭಜನೆ ಒಂದು ಪುಂಡು 4 ಗಂಟೆಗೆ ಸತ್ಯನಾರಾಯಣ ಪೂಜೆ 5:30 ಗಂಟೆಗೆ ಸತ್ಯನಾರಾಯಣ ಪೂಜೆ ಮಂಗಲ 5 ನಮ್ಮ ವೇದಿಕೆ ಘಟಾನಿಘಟ್ಟು ನಾಯಕಿಯರು ಮತ್ತೊಳ್ಳೆಯರು ಅವು ಪನ್ಪೂಜಿ ನಿಗಳು ಆಮಂತ್ರಣ ಪತ್ರ ತೂಲೆ 5 ನಮ್ಮ ಊರ್ದನೆ ಪ್ರತಿಭೆಲು ಎಡ್ಡೆಡ್ಡ ಪ್ರತಿಭೆಲು ರೇರು ಅಕ್ಕಲು 5 ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬರಲೇರು ಅಂಚಾದೆ ಈ ಪೂರ ಕಾರ್ಯಕ್ರಮ ಅಂದೇ ದಾದನ ಲೋಪದೋಷ ಇತ್ತಿಂದ ಐನ್ ನಮನೆ ನಮ್ಮ ಸರಿ ಮಂತಂದು ಪೋಡು ದಯಪಂಡ ಆಯ್ ಮಂತೆ ಎಮ್ಮೆ ಮತ್ತೆ ಬಂದ್ಬಿಡ್ತಾನೆ ಪ್ರತಿ ಊರ್ಲಂದು ಒಂಜಿ ಲೋಪ ಬತ್ತಂಡ ಪ್ರತಿ 74 ಸದಸ್ಯರ್ಲ ಮಹಿಳೆಯರ ಸದಸ್ಯರು ಅಂದೇಕ್ ಮಾತೆಲ್ಲ ಕಾರಣಪ್ಪ ಐಕೆ ನಮನೆ ನಮ್ಮ ಮಾತಿಗೆ ನಮ್ಮ ಸರಿ ಮಂತಂದು ಪೋಡು ಮಾತೆಲ್ಲ ಕೇಳೊಂದು ಯಾನ ಪ್ರಾಸ್ತಾವಿಕಗೂ ಪೂರ್ಣ ಚುಕ್ಕದಿ ಒಂದು ಎನ್ನ ಈ ರಡ್ಡು ಪಾತ್ರ ಅಂತ ಜೈ ಹಿಂದ್ ಜೈ ಕನ್ನಡ ವೇದಿಕೆಯಿಂದ ನಿರ್ಗಮಿಸುತ್ತಿದ್ದಾರೆ. ಅವರಿಗೆ ಧನ್ಯವಾದಗಳು. ಅಧ್ಯಕ್ಷರಾದ ಮಲ್ಲಿಕ ಪೂಂಜಾ ಇವರಿಂದ 2 ಮಾತುಗಳು ಆಡಬೇಕೆಂದು ಕೇಳಿಕೊಳ್ಳುತ್ತಿದ್ದೆ. ಬಕ ಮಹಿಳಾ ಮಂಡಲದ ಬಕ ಯುವಕ ಮಂಡಲದ ಸದಸ್ಯರೇ, ಒಂದು ಪಂಪಿನ ದಾದಲ ಇಜ್ಜಿ ನಮ್ಮ ಮಾತೆಲ್ಲ ಸೇರಿದು ಒಟ್ಟಿಗೆ ಮಲ್ಪುನಂಚಿನ ಕೆಲಸ ಮಾತೆಲ್ಲ ಸಹಕಾರ ಕೊರೋಡು ಬಕ ನಮ್ಮ ಕಾರ್ಯಕ್ರಮ ಎಡ್ಡೆ ರೀತಿಯಲ್ಲಿ ನಡಪಡು ಪಂಡದ ಯಾರು ಶುಭಾಶಯನು ಹಾರೈಸುವುದಿಲ್ಲ. ನಮಸ್ತೆ. ಸಭೆಯ ಸಭಾಧ್ಯಕ್ಷರಾದಂತಹ ಸಂತೋಷ್ ಕುಮಾರ್ ರೈ ಇವರಿಂದ 2 ಹಿತನುಡಿಗಳು. ಪ್ರಥಮವಾದ ಮಾಗಣದ ದೇವರೇನಂಚಿನ ಸೋಮನಾಥ ದೇವರೇನ ಚರಣ ಪಾದ ಕಮಲಾರವಿಂದು ಗಡ್ಡಬೂರೊಂದು ನಮ್ಮ ನಂಬೊಂದು ಬತ್ತಿನಂಚಿನ ವಿಘ್ನ ನಿವಾರಕ ಮಹಾಗಣಪತಿ ದೇವರೆಲ್ಲ ಈ ಪೊರ್ತು ಎಣ್ಣೆಯೊಂದು ಅಪ್ಪೆ ಮಜಿ ಮಹಮ್ಮಾಯಿಗಳ ಸಾಷ್ಟಾಂಗ ಅಡ್ಡಬೂರೊಂದು ಕುಂಟಲಾಗಿರಿತ ಲಕ್ಷ್ಮೀ ನರಸಿಂಹ ದೇವರೆಲ್ಲ ಈ ಪೊರ್ತು ಎಣ್ಣೆಯೊಂದು ಪೂಮಾನಿ ಕಿನ್ನಿಮಾನಿ ಧೂಮಾವತಿ ಅರಸು ದೈವಗಳ ಕಾರ್ಗಳ ಸಾಷ್ಟಾಂಗ ಅಡ್ಡಬೂರ್ದು ಗ್ರಾಮ ದೇವರಾಯನಂಜನ ಅರಸು ಮುಂಡಿತಾಯರನ್ನು ದುಂಬುದಿಗೊಂದು ಮಾತಾ ಪರಿವಾರ ದೇವರುಗಳ ಈ ಪೊತ್ತು ಕೈ ಮುಗಿಯೊಂದು ಭಾರಿ ಪೊರ್ಲುದ ಕಾರ್ಯಕ್ರಮ ವೇದಿಕೆ ನಮ್ಮ ಹಿರಿಯರು ನಂಗೆ ನಿತ್ಯ ನಿರಂತರವಾದ ಮಾರ್ಗದರ್ಶನ ಮನ್ಪುನ ಆರು ಇನ್ನು ಆಮಂತ್ರ ಪತ್ರಿಕೆಯನ್ನು ಭಾರಿ ಶೋಕು ಬಿಡುಗಡೆ ಮಂತದ್ದು ಮಾತೆಲ್ಲ ಒಟ್ಟಾದು ಒಂಜಾದು ಒಟ್ಟಿಗೆ ಇಪ್ಪಡು ಪನ್ಪುನ ಲೆಕ್ಕಾಚಾರ ಸಂದೇಶ ಕೊಟ್ಟು ನಂಜನ ಗೌರವಾನ್ವಿತ ಕೇರ್ ಗಟ್ಯಾಳುಗಳ ನಮಸ್ಕಾರ ಮಂತೊಂದು ನಮ್ಮ ಹಿರಿಯರು ನಮ್ಮ ಲೋಗೋ ಇನಿ ಉದ್ಘಾಟನೆ ಮಂತಿಯರು ಮಾಬಲ್ ಶೆಟ್ರ ಬಗ್ಗೆ ಒಂಜಿ 2 ಪಾತೆರ ಪನೋಡಪ್ಪ ನಿಂಕ್ ದಾದಾ ಪಂಡನಂದ ಅವಳು ಜಾಗೆ ನಾಡೊಂದಿತ್ತು ನಂಚಿನ ಪೊರ್ತುಡು ಗಣೇಶ್ ಯುವಕ ಮಂಡಲದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಪನ್ಪೇರು ಒಂಜಿ ದಿನ ಅನ್ನ ಜಾಗೆ ಅವಲ್ಲ ಇಜ್ಜಿ ಮೂಲ ಇಜ್ಜಿ ಅಕ್ಕಲ ಕೊರ್ಪುಜೇರು ಮೆಕ್ಕಲ ಕೊರ್ಪುಜೇರು ಈರಿಪೋದು ಪ್ರಕಾಶನಲ ಪ್ರವೀಣನ ಪೊಪ್ಪ ಮಾಬಲನ್ನ ನಡಲ ಆರ್ನ ಬಡಿದಿರಲ್ಲ ಒಂಜಿ ಜಾಗೆಗೆ ನೋಡೊಂದು ಎಂಕ್ಲಿಯರ್ಲ ಬರ್ಪೂಜ ಅಂತ ಬಾಬಣ್ಣ ಅಂಚ ರಾತ್ರಿ ಮಾತೆಲ್ಲ ಒಂಜಿ 8:30 ಗಂಟೆ ಅದು ಒರಿಯ ಮೆಕ್ಲ ಇಲ್ಲಡೆ ಪೋಪುನು ಮಾಬಲನ್ನ ಇಲ್ಲಡೆ ಪೋನಾಗ ಮಾಬಲನ್ನೇ ಜಪ್ಪೆರ ಮಾತ ರೆಡಿ ಮಂತೊಂದಲ್ಲೇರು ಪೇರು ಕೊಂಡದ್ದು ಕೊರ್ಪೇರು ಯಾನ್ ಬತ್ತಿನ ಉದ್ದೇಶ ಇಂಚ ಗಣೇಶ್ ಯುವಕ ಮಂಡಲ ಪಲ್ಲಾಡಿತ್ತಂಡು ಆಯ್ಜಿ ಜವನೇರೆ ಬಾರಿ ಉಲ್ಲಾಸ ಉಂಡು ಮಾತೆರಲ್ಲ ಜಾಗೆ ಆವಡು ಜಾಗೆ ಊರ್ಲ ಜಾಗೆ ತಿಕ್ಕೊಜ್ಜಿ ಮಾಬಲನ್ನ ಅರ್ನ ಬಡಿದಿಡಲ್ವನ್ನ ಐಕ್ ದೆತ್ತಿ ಬಾಯಿಗೆ ಒಂಜೇ ಪಾತೆರ ಅರ್ನ ಬಡಿದಿನ ನಮ್ಮೆ ಅಕ್ಲೆ ಜಾಗೆ ಕೊರ್ಲೆ ನಮ್ಮ ಇಲ್ಲದ ಬಾಕಿಲಿ ಜಾಗೆ ಕೊರ್ಲಿ ಅಂದು ಎತ್ತು ಮಲ್ಲ ವಿಶಾಲವಾಯಿನ ಮನಸ್ಸು ಬಂಡನಾಂಡ ಕಾಸ್ತ ವಿಷಯ ಪಾತೆರ್ದಿಚೇರಿ ಜೋಕ್ಲಿಗೆ ಪಾತೆರ ಅವಕಾಶ ಕೊಡ್ತಿದ್ದೀರಿ ನಮ್ಮ ಇಲ್ಲದ ಬಾಕಲ್ದೆ ಗಣೇಶ್ ಯುವಕ ಮಂಡಲನ ಭಜನೆದ ತಾಳದ ಸೌಂಡ್ ಬರ್ಪು ನಮ್ಮ ಇಲ್ಲಡೆ ಪನ್ಪುನ ಆ ಎತ್ತು ಮಲ್ಲ ಮನಸ್ಸು ಪಂಡಿರತ್ತ ಅಪ್ಪಗ ಪೂಮಾನಿ ಕಿನ್ನಿಮಾನಿನ ನೆನೆಪಾನಿ ಅಂಕ್ ಎಲ್ಲ ಸಂಕ್ರಾಂತಿ ಪೂಮಾನಿ ಕಿನ್ನಿಮಾನಿ ಕೊಂಚ ಪೂಜೆ ಕೊರ್ಕ ದೇವರ ಅಕ್ಲೆ ಮಾತೆರ ಎಡ್ಡೆ ಮನಸ್ಸು ಕೊರಡ ಆಂಡ ಭಾರಿ ದಿನ ಬಕ್ಕ ನಂಗೆ ಆ ಜಾಗೆ ಆಪುಂಡು ಅಂಚಿನ ಮಾಬಲನ್ನೇ ಇನಿ ಆ ಲೋಗನು
ಆ ಗಣಪತಿ ದೇವರನ್ನ ಫೋಟೋ ಇತ್ತನ ಲೋಗೋಣ ಉದ್ಘಾಟನೆ ಮನ್ಪುನಿ ಪಂಡನ ಅವು ಆರ್ನ ಪುಣ್ಯ, ಅವು ಆರ್ನ ಭಾಗ್ಯ, ಅವು ಆರ್ನ ಯೋಗ. ಸಂಕಪ್ಪನ್ನೇ ಏಪಲ ಗಣೇಶ ಯುವಕ ಮಂಡಲದ ಬಗ್ಗೆ ಎದ್ದೆ ಪಾತೆರೊಂದಿಪ್ಪುನಾರು ಆರ್ಲ ವೇದಿಕೆ ಉಳ್ಳೇರು. ಆಯ್ತ ಒಟ್ಟಿಗೆ ಗಣೇಶ ಯುವಕ ಮಂಡಲದ ಅಧ್ಯಕ್ಷರು 10 ಹಲವು ವರ್ಷರು ಗಣೇಶ ಯುವಕ ಮಂಡಲ ಅಧ್ಯಕ್ಷ ಜಗದೀಶ್ ಕೋಟ್ಯಾನ್ ತನ್ನ ಇಂಚಿನ ಕಷ್ಟ ಇತ್ತನ್ನಲ್ಲ, ಸಮಸ್ಯೆ ಇತ್ತನ್ನಲ್ಲ, ಇನ್ನು ಮಾತು ಬರಿಕದಿಯದು ಮಾತಲ್ಲ ಒಟ್ಟಾದು ಒಂಜಾದು ಒಂಜಪ್ಪೆ ಜೋಕ್ಲೆ ಲೆಕ್ಕ ಜಾತಿ ಮತ ಭೇದ ಜಂದೆ ಶ್ರೀಮಂತ ಭರತನ ಅಂತರಿಜ್ಜಂದೆ ನಮ್ಮ ಮಾತ ಒಂಜಿ ನಾರಾಯಣ ಗುರು ಸ್ವಾಮಿನ ತತ್ವ ಎಂಜಿನ ಉಂಡು ಒಂದೇ ಜಾತಿ ಒಂದೇ ಮತ ಅವು ಪರಿವರ್ತನೆ ಅವಳನ್ನ ಶಿಕ್ಷಣ ಬೋರ್ಡ್ ಗಣೇಶ ಯುವಕ ಮಂಡಲ ಅತ್ಯಂತ ಅವಶ್ಯಕತೆ. ನಮ್ಮ ಒಟ್ಟಾದಿ ಇಪ್ಪೋಡು ಬಂದ್ಕೊಂಡು ಲೆಕ್ಕಾಚಾರಡು ರಾತ್ರಿ ಪಕ್ಕದಲ್ಲಿ ಜವನಿಯನ್ನು ಒಟ್ಟುಗೂಡಿಸೋದು ಈ ಗಣೇಶ ಯುವಕ ಮಂಡಲ ಈತು ದುಂಬು ಬೈದಿಂದ ಅವು ಜಗದೀಶ್ ಕೋಟ್ಯಾನ್ ಆರು ವೇದಿಕೆಗಳಿರೋ ವಿಶೇಷವಾದ ನಮಸ್ಕಾರ ಅಂತಂದು ಈ ಮೆಟ್ಟೆ ಗಣೇಶ ಮಹಿಳಾ ಸಮಿತಿ ಆವೋಡು ಒಟ್ಟಾವಡು ಅಪ್ಪೆನಕ್ಲೆಗೆ ಅವಕಾಶ ತಿಕ್ಕೋಡು ಬಂದ್ಕೊಂಡು ಲೆಕ್ಕಾಚಾರಡು 4 ವರ್ಷದ ದುಂಬು ಎಡ್ಡ ವಿದ್ಯಾವಂತೇರಿ ಖಂಡನೆ ಒಂಜಿ ಕಾಲೇಜ್ದ ಪ್ರಿನ್ಸಿಪಾಲರಾದ ಈ ಊರ್ದಾರಾದ 10 ಹಲವು ಪ್ರಶಸ್ತಿ ಪಡೆತನಾರಾಯ್ತು ನಂಗೆ ಮಾರ್ಗದರ್ಶನ ಮಂತದ್ದು ನಮ್ಮಲ್ಲ ಮೇರಿನ ಅಧ್ಯಕ್ಷ ಮಂತ ಸಮಿತಿ ಮೇರೆ ಕುಡ್ಲಾಡು ಸಿಟಿ ಇತ್ತನಾರು ಈ ಅಲ್ಲಿ ಮಾತ್ರ ಸಂಘಟನೆ ಮಂತಾರೆ ಸಾಧ್ಯ ಉಂಡಾನು ಎನ್ನಂಜನ ಮನಸ್ಸರಿತು ಆಂಡ್ಲ ಪೊಂಜನಕ್ಲೆಗೆ ಮನ್ಪುಂದ ರಾತ್ರಿ ಪಗಲು ಮನ್ಪುನ ಶಕ್ತಿ ಇನ್ನೊಂದು ಎನ್ನ ಅಮ್ಮ ಪಣ್ಣೊಂದಿತ್ತೇರಿ ಆಂಡ ಅಕ್ಕ ದಾದ ಮಂತೇರ ಅಂಡ ಮಾತೆಲ್ಲ ಒಟ್ಟಾದಿರ್ದೆ ತೊಂದೇರಿ ರಾಜೇಶ್ ಅಣ್ಣನ ಇಲ್ಲಲು ಏರೆ ನಮ್ಮ ರಾಜೇಶ್ ಅಣ್ಣನ ಇಲ್ಲಲೆ ಮೇರೆ ಏರೆ ರೋಕ್ಷಕನ ಇಲ್ಲಲು ಭಾರಿ ಹೆಂಗೆ ಇನ್ನಿಲ್ಲ ನೆನಪಾರ್ಪು ಭಾರಿ ಶೋಕದ ಚಾ ಕಾಪಿ ಮಾತ ಇತ್ತಂಡೆ ಆನೆ ಮಹಿಳಾ ಸಮಿತಿದ ಉದ್ಘಾಟನೆ ಮನ್ಪುಣಿ ಎಂದು ಮಾತ ಇಡೀ ಈ ಊರದ ಅಪ್ಪೆನಕ್ಲು ಪೊಂಜನಕ್ಲು ಜೋಕುಲು ಮಾತ ಬರ್ತದ ಅವೊಂಜಿ ಉದ್ಘಾಟನೆ ಆನಾಗ ಆಯ್ತು ಒಂಜಿ ಪೊರ್ಲೆ ಬೇತೆ ಇತ್ತಂಡೆ ಆ ಪೊರ್ಲುಗೂ ತಕ್ಕ ಆಕಲು ನಿರಂತರವಾದ ಆ ಮಹಿಳಾ ಮಂಡಲದಾಗಲೇ 4 ಊರುಡ್ಲ ಪುದಾರ್ ಬರ್ಪಿಲೆಕ್ಕ ಕುಣಿತ ಭಜನೆ ಆ ಭಜನೆ ಈ ಭಜನೆ ಆ ಬ್ರಹ್ಮ ಕೆಲಸ ಈ ಬ್ರಹ್ಮ ಕೆಲಸ ಮಾತೆಲ್ಲ ಒಟ್ಟಾದ ಪ್ರವಾಸ ಆಯ್ತ ಒಟ್ಟಿಗೆ ಈ ಗಣೇಶ ಯುವಕ ಮಂಡಲದ ಬಿಲ್ಡಿಂಗ್ ಮನ್ಪೆ ಪಂಡ 25,000 ರೂಪಾಯಿದ ಆನಿಲ ಕಾಸು ಕೊರ್ಪೇರಿ ಇನ್ನಿಲ 50,000 ರೂಪಾಯಿದ ಚೆಕ್ ಕೊರ್ಪೇರಿ ಪಂಡ ಒಂಜಿ ಆನಿ 50,000 ಇನಿ 1 ಲಕ್ಷ ರೂಪಾಯಿ ಮಹಿಳಾ ಸಮಿತಿದಾಗಲಿ ಒಂಜಿ ಗಣೇಶ ಯುವಕ ಮಂಡಲ ಎಂಕ್ಲೆನಲ್ಲ ಒಂಜಿ ಅಲಿಲ ಸೇವೆ ಬೋಡು ಪನ್ಪುನ ಲೆಕ್ಕಾಚಾರ ವಿಶಾಲವಾದ ಮನಸ್ಸು ಒಟ್ಟಾದ ಒಂಜಾದ ನಿಕ್ಲು ತೋಡು ಎಂಚ ಉಳ್ಳೇರಿಂದ ಐಕ 50,000 ಚೆಕ್ ಕೊರ್ನಾಗ ಅಪ್ಪೆನಕ್ಲು ಮಾತೆಲ್ಲ ವೇದಿಕೆಗಳು ಬರ್ತದೆ ಎಂಕ್ಲೆನಲ್ಲ ಐಟ್ ಸೇವೆ ಅಲಿಲ ಸೇವೆ ಉಂಡೊಂದು ತೋಜಾದ ಕೊರಿಯರತ್ತ ಅವು ಐತಾತ ಪೊರ್ಲು ಬೇತೆ ಹೂಲಜ್ಜಿ ಬೇತನೆ ಬಂತೇರಿ ಅಕ್ಕ ಉಳ್ಳೇರತ್ತ ಅಧ್ಯಕ್ಷ ಯಾರೇ ಕೊರಾಡಂದು ಇಜ್ಜಿ ಲೆಪ್ಪಂದೇನೆ ಆತು ಪ್ರೀತಿರಿ ಬತ್ತನ ಕೊರ್ಪುನಂದು ಸಂದೇಶ ಅಂದು ಬಾಕಿದಾಗ್ಲೆ ಅಂಚಿನ ಅಕ್ಕ ವೇದಿಕೆ ಉಳ್ಳೇರು ಯುವಶಕ್ತಿ ಬೋರ್ಡು ಬಂಡದು ವಿವೇಕಾನಂದೇರು ಬಂತೇರಿ ವಿವೇಕಾನಂದ ಜಗತ್ತದ ವರ್ತಮಾನ ಮಾತ ತೂದಾನಾಗ ಆರು ಲಾಸ್ಟಿಗೆ ಭಾರತದ ಬತ್ತು ಬಂಪೆರಿಗೆ ಎಂಕ್ ಗಟ್ಟಿ ಮುಟ್ಟಾಯಿನಂಜನ ಕರ್ಬದಂಚಿನ ಆ ತೋಳು ಬಲ ಇತ್ತಿನಂಚಿನ 10 ಜವನಿಯರು ತಿಕ್ಕೇರಿಂದಾಂಡ ಯಾನು ಇಡೀ ಜಗತ್ತದ ಭಾರತದ ಚಿತ್ರನೇ ಚೇಂಜ್ ಮನ್ಪೋಯಾನು ಅಂಚ ಗಣೇಶ ಯುವಕ ಮಂಡಲಕ್ಕೆ ಯುವಶಕ್ತಿಯಾದ ಕಿಶೋರ್ ತೆಗ್ನಾಗ ಆ ಕಿಶೋರು ಮಾತೆಲ್ಲ ಒಟ್ಟಾದ ಕ್ರಿಕೆಟ್ ಟೀಮ್ ಆದಿಪ್ಪು ಅವು ಆದಿಪ್ಪು ಒಂದು ಆದಿಪ್ಪು ಅವಳು ಬೆನ್ಪುನ ಬೇಲೆ ಆದಿಪ್ಪು ಅಕ್ಲೆ ಒಟ್ಟಾದ ಕಿಶೋರ್ನ ಪುದಾರ್ದೆಪ್ನಾಗ ಇತ್ತಿದ್ದೆಲ್ಲ ಜೋಗುಳ ತಾಟಿ ಬಟ್ಟಿಯರ ಶುರು ಅಂತಾರೆ ಬದಲಾವಣೆ ಪನ್ನ ಅಂಜನ ಕಿಶೋರ ನಮ್ಮ ವೇದಿಕೆ ಉಳ್ಳೇರಿ ವೇದಿಕೆದ ಎದುರು ಹಿರಿಯರು ಎಂಗ್ಳು ಶುರು ಸ್ಟಾರ್ಟ್ ಮನ್ಪನಾಗ 92 ಸ್ಟಾರ್ಟ್ ಮನ್ಪನಾಗ 33 ವರ್ಷದಂಬು ಆನಂದನ ಎತ್ತೇರಿ ಹಿರಿಯಕ್ಲು ಮಾತು ಎತ್ತೇರಿ ಇನ್ನು ಭಾರಿ ಶೋಕರು ಕಾರ್ಯನಿರ್ವಹಣೆ ಅಮಿತಕ್ಕ ಉಳ್ಳೇರಿ ವೇದಿಕೆದ ಎದುರು ಒರಿಯರ್ದವರಿ ಮಲಮಲ್ಲ ಘಟಾನುಘಟಿ ನಾಯಕರು ಉಳ್ಳೇರಿ ಆಯ್ತ ಒಟ್ಟಿಗೆ ಅಪ್ಪೆನಕ್ಕಲು ಉಳ್ಳೇರಿ ಶ್ರದ್ಧೆದ ಜೋಕುಲು ಉಳ್ಳೇರಿ ಮಾತೆಯನ್ನು ಈ ಗಣೇಶ ಯುವಕ ಮಂಡಲದ ಪದಾಧಿಕಾರಿ ಬಂಧುಲು ಉಳ್ಳೇರಿ ಯಾನ ಇನಿ ಎತ್ತು ಖುಷಿಟ್ಟು ಮಂಡೆ ಮಣ್ಣನಲ್ಲ ಇನಿ ಪುತ್ತೂರದ ಕಂಬಳ ಭಾರಿ ಮಲ್ಲ ಕಂಬಳ ಆ ಕಂಬಳಗೆ ಯಾನ್ ಬರ್ಪೆಂದು ಬಂತೆ ಆಂಡ ಗಣೇಶ ಯುವಕ ಮಂಡಲದ ಆ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆದ ಪೊರ್ತರು ಹಿಂಗೆ ಕಂಬಳಾಡ್ದು ಮುಖ್ಯ ಈ ಗಣೇಶ ಯುವಕ ಮಂಡಲ ಎಂಚಿನಕ್ಕೆ ಪಂಪೆ ಪಂಡಂದಾಂಡ ಕರಿನ ವರ್ಷ ನಿಗಲೆ ಮಾತೆರೆಗಳ ನೆನಪು ಕರಿನ ವರ್ಷ ಪಲ್ಲಡ ಆಯ್ನಂಚಿನ ನಮ್ಮ ಈ ಆಟದ ವೇದಿಕೆಯ ಸನ್ಮಾನ ಆಗಿದಾಗಲೇ ಮಂತದಾದ ಸಂತೋಷನ ಇರ್ರಡ್ಡು ಪಾತೆರೋಡನೆ ಒತ್ತಾಯ ಮನ್ಪನಾಗ ಪಂಡಾಯನ ಭಾರಿ ವರ್ಷ ಕಾತ ಗಣೇಶ ಯುವಕ ಮಂಡಲ ಜಾಗೆ ಓರ್ಲತಿ ಕುಚ್ಚಿ ದೇವರು ಉಲ್ಲೇರನ್ನಾಂಡ ಗಣೇಶ ಯುವಕ ಮಂಡಲ ಗಣಪತಿ ದೇವರ ಶಕ್ತಿ ಉಣ್ಣುಂದಾಂಡ ಬರ್ಪುನ ಆಟೋಡದು ದುಂಬು ನಂಗೆ ಸ್ವಂತ ಜಾಗೆ ಅದು ಸ್ವಂತ ಬಿಲ್ಡಿಂಗ್ ಆದ ಆ ಬಿಲ್ಡಿಂಗ್ ಗಣಪತಿ ದೇವರೇನು ದೀಯರ ದೇವರ ಅನುಗ್ರಹ ಮನ್ಪಡ ನಿಕ್ಲೆ ಮಾತ ಆಶೀರ್ವಾದ ಇಪ್ಪಡೆ ಪಂತನ ಪಾತ್ರ ನಿಕ್ಲೆ ಮಾತೆರೆಗಳು ನೆನಪಿಪ್ಪು ಯಾ ಗಣಪತಿ ದೇವರಿಗೆ ಏತು ಶಕ್ತಿ ಉಂಡು ಪಣ್ಣುಂದಾಂಡ ಗಣಪತಿ ದೇವರಿಗೆ ಶಕ್ತಿ ಜಂದ ಸಾಧ್ಯನೇ ಇಜ್ಜಿನ ಆ ಜಾಗೆಲ್ಲ ಮನಪೂರ್ವಕವಾದ ಕೊರಿಯರಿಗೆ
ಜಾಗೇನು ನಮ್ಮ 7 ಲಕ್ಷ ರೂಪಾಯಿಗೆ ಖರ್ಚು ಮಂತದ್ದು ಗಣೇಶ್ ಯುವಕ ಮಂಡಲದ ಬಿಲ್ಡಿಂಗ್ ಮನ್ಪುಣಿಂದು ರಾಜೇಶ್ ಅಣ್ಣನ ಇಲ್ಲದ ಎದುರ್ದ ಆಯ್ನಂಚಿನ ಮೀಟಿಂಗ್ ದಾನಿ ಆ ವೇದಿಕೆ ಕುಲ್ಲುದು ನಮ್ಮ ಜಾಗೆ ಬತ್ತಂಡು ರಿಜಿಸ್ಟರ್ ಆಪುಂಡು ಗಣೇಶ್ ಯುವಕ ಮಂಡಲ ಮನ್ಪೊಡ್ದು ನನಗೆ ಕಾಸ್ತ ಅತ್ಯಂತ ಅವಶ್ಯಕತೆ ಉಂಡು ಪಂಡ ನನಗ ಎಂಚ ಪಂಡ್ ರೇಸ್ ಮನ್ಪುಣಿ ಶುರುವಾದ ಯಾನೊಂದು ಎಲ್ಲಿ ಅಮೌಂಟ್ ಪಂಡಿ ಒಟ್ಟಿಗೆ ಮಾತಿರಲ್ಲ ಗಣೇಶ್ ಯುವಕ ಮಂಡಲದ ಪ್ರತಿ ಉರಿ ಪದಾಧಿಕಾರಿ ಇಲ್ಲ ಬೈದನಾಗ್ಲಿ 50,000 25,000 10,000 5,000 2,000 1,000 ಬಂದು 6 ಲಕ್ಷ ಮಿತ್ತು ಭಾರಿ ಮಲ್ಲ ವಿಶ್ವಾಸ ಕೊರನೆಡ್ದಾರ 35-40 ಲಕ್ಷ ರೂಪಾಯಿದ ಈತ್ ಶೋಕದ ಭವ್ಯವಾಯಿನ ಸುಂದರವಾಯಿನ ಬಾಕಿ ಓಲ್ಲ ಒಂದು ಯುವಕ ಮಂಡಲದ ಬಿಲ್ಡಿಂಗ್ ಈ ರೀತಿ ಇಜ್ಜಂದನ ಬಿಲ್ಡಿಂಗ್ ಈ ಜಾಗೆಡ್ ಅವ ಲಕ್ಕದ ಉಂತೆರ ಕಾರಣ ಗಣಪತಿ ದೇವರಿನ ಆಶೀರ್ವಾದ ನಿಕ್ಲೆನ ಮಾತ ಶ್ರಮಲ ತಂದೆ ಬೆತ್ತದಾಲ ಸಾಧ್ಯ ಏರ್ಲ ಕನ ಮನಸ್ಸರು ಎನ್ನಿದಿಚ್ಚರಿ ಎನ್ನಂಚಿನ ಎಲ್ಲ ಕನ ಮನಸ್ಸರು ಎನ್ನಿದಿಚ್ಚಿ ಆಂಡ ಸತಾಯ ಗತಾಯ ಗಣೇಶ್ ಯುವಕ ಮಂಡಲದ ಬಿಲ್ಡಿಂಗ್ ಶೋಕವಾಡು ಪೊರ್ಲವಾಡು ಭವ್ಯವಾಡು ಸುಂದರವಾಡು ನಮ್ಮ ಜವನಿಯರಿಗೆ ಅಧ್ಯಕ್ಷರು ಪದಾಧಿಕಾರಿಗಳ ಮನಸ್ಸರಿ ಎಂಚ ಐನು ಉದ್ಘಾಟನೆ ಮನ್ಪಡು ಐಕ್ ಸಂಪೂರ್ಣವಾದ ಬೆಂಬಲ ನಿಕ್ಲೆಗೆ ಎಂಚ ಮನಸ್ಸನ್ನು ಅಂಚ ಏರೇನು ಲೆಪ್ಪಡು ನಮ್ಮ ವಿರೋಧಿಲೆಲ್ಲ ಲೆಪ್ಪಡು ಅಂತೇನೆ ನಂಗೆ ವಿರೋಧ ಮಂತ್ ಏರಾಳ ಇತ್ತಿರ್ನ ಅಕ್ಲೆಲ್ಲ ಲೆಪ್ಪಡುದು ಗಣೇಶ್ ಯುವಕ ಮಂಡಲ ಅಂದ ಯಾನ್ ಪನ್ನೊಂದು ಲೆಪ್ಪ ಓಲ್ಲ ಜಾತಿ ಮತ ಭೇದಜ್ಜಿ ಶ್ರೀಮಂತ ಬಡತನ ಅಂತರಜ್ಜಿ ನಮ್ಮ ಮಾತ ಒಂಜಪ್ಪೆ ಜೋಕ್ಲೆ ಲೆಕ್ಕ ಇಪ್ಪೊಡು ಅಂದ ನಂಗೆ ವಿರೋಧ ಮಂತನ ಎಲ್ಲ ನಮ್ಮ ಲೆಪ್ಪೊಡು ಬಂತನ ಏರೇನು ಲೆಪ್ಪಡು ಈತ ಗೆಸ್ಟ್ ಬಾರ್ದೇರಿ ನಿಕ್ಲೆಗೆ ಏರೇನು ಲೆಪ್ಪರೆ ಮನಸ್ಸುಂಡು ಜಗನ್ನ ನಿಕ್ಲೆಗೆ ಏರೇ ಲೆಪ್ಪರೆ ಮನಸ್ಸುಂಡು ನಿತಿನನ್ನ ನಿಕ್ಲೆಗೆ ಏರೇ ಲೆಪ್ಪರೆ ಮನಸ್ಸುಂಡು ಪ್ರಭಾಕರನ್ನ ನಿಕ್ಲೆ ಲೆಪ್ಪೋಡು ಐಕ್ ಏರ್ಲ ಬಿರೇಳಿ ತೋಜವ್ಜೇರು ಲೆಪ್ಪೋಡು ಅವನ ದೇವರ ದಯಟು ಆರ ಪಂಡಿ ಲೆಕ್ಕನ ಎಲ್ಲೆಲ್ಲೇ ಮಿಸ್ಟೇಕ್ ಇಪ್ಪು ಮನುಷ್ಯರು ನಮ್ಮಡ ಮಾತೇರೆಲ್ಲ ಒಂಜಿ ಬುಡ್ದು ಬಾಯರ್ಲ ಇಪ್ಪು ಉದ್ದೇಶಪೂರ್ವಕವಾದ ಏರೆಲ್ಲ ಬುಡ್ದು ಹೋಗುಚ್ಚಿ ಉದ್ದೇಶಪೂರ್ವಕವಾದ ಏರೆಲ್ಲ ಬುಡಿಯಾರೆಚ್ಚಿ ಆಂಡ ಕನಕಟ್ಟಿನಂಚನ ಕನಸು ನನಸು ಅವರು ನಾಂಡ 10 ಜನತ ಆಶೀರ್ವಾದ ಇತ್ತು ನಾಂಡ ಈ ಎಲ್ಲಂಜಿದ ಕಾರ್ಯಕ್ರಮ 28 ಕಾರ್ಯಕ್ರಮ ಬೇತ ಓಲ್ಲ ನಡತದಿಚ್ಚಿ ಅಂಜನ ಕಾರ್ಯಕ್ರಮ ಗಣೇಶ್ ಯುವಕ ಮಂಡಲವ್ರು ನಡತದ ಪಂಡದೆ ಆಪನೊಂದು ಹೆಂಗೆ ನೂದು ವಿಶ್ವಾಸ ಉಂಡು ಐತ ಒಟ್ಟಿಗೆ ಜವನೇರ ಬಗ್ಗೆ 2 ಪಾತ್ರ ಪನೋಡೆ ಯಾನು ರಾತ್ರಿ ಬೋಣಗಲ 3 ಜವನೇರು ಪಾಪ ಪೊಯ್ಯ ಗಾಳಿ ಪುನಿ ಕಲ್ಲು ತುಂಬುನಿ ಸಿಮೆಂಟ್ ಕುಂದು ಪುನಿ ಬೇತ ದಿನ ನೆಟ್ಟೆ ಬೋಣಗಲ್ಲ ಸಾರನೆ ಮಂತೊಂದು ಇಪ್ಪುನಿ ಬೇತ ಬೇತ ಕೊಟ್ಟು ಪಿಕ್ಕಸ್ತ ಬೇಲೆ ಮನ್ಪುನಿ ತನ್ನ ಇಲ್ಲಲ್ಲ ಆತ ಬೇಲೆ ಮಂತಿಪ್ಪರೆ ಸಾಧ್ಯನೇ ಜಿ ಆ ಜವನೇರು ತನ್ನ ಸ್ವಂತ ಇಲ್ಲಲ್ಲ ಅಪ್ಪೆ ಅಮ್ಮೆ ಪಣ್ಣನಾನಲ್ಲ ಆತ ಬೇಲೆ ಮಂತಿಪ್ಪರೆ ಸಾಧ್ಯ ಅಜ್ಜಿ ಆಂಡ ಜವನರು ಏತ್ತು ಬೇಲೆ ಇತ್ತು ನಾನಲ್ಲ ಗಣೇಶ್ ಯುವಕ ಮಂಡಲ ಎಂಕ್ಲೆನ ಪರಮ ಪವಿತ್ರವಾಯಿನ ದೇವಸ್ಥಾನ ಹೊಡೆದಲ್ಲ ಮಲ್ಲಾಪನ್ ಪುನ ಒಂಜಿ ಆ ಹೃದಯರು ಇತ್ತು ನಡೆದವರ ಆ ಬೇಲೆ ಆತು ಪೊರ್ಲುಡು ಆತು ಶೋಕೊಡ ಆಂಡು ವಾ ಬೇಲೆ ಗಣೇಶ್ ಯುವಕ ಮಂಡಲದ ಸಾಧಿದಾಲ ಗುಲಾಬಿ ಪೂತ ಇಜ್ಜಂಡ ರೆಡ್ ಕಾರ್ಪೆಟ್ ಪಾಡ್ದನ ಇಜ್ಜಂಡು ಅವು ಎಂಜಿನ ಕಲ್ಲು ಮುಳ್ಳುದ ನಡುಟೆ ಗಣೇಶ್ ಯುವಕ ಮಂಡಲ ಬೈದಿನಿ ಗಣೇಶ್ ಯುವಕ ಮಂಡಲ ಏರ್ಲ ಬಾರಿ ಮಲ್ಲ ಶ್ರೀಮಂತ ಇರತ್ತೆ ಆಂಡಲ ಶ್ರೀಮಂತವಾಯಿನ ವಿಶಾಲವಾಯಿನ ಹೃದಯ ಉಂಡತ್ತ ಅವು ನಂಗೆ ಬೋಡಾಯಿನಿ ಇಡೀ ಊರಿಗೊಂಜಿ ಸಂದೇಶ ಇಂಜಿನ ಕೊರು ನೀ ಬಂದಂಡ ಒವ್ವೇ ಸಂಘ ಸಂಸ್ಥೆ ಆದಿಪ್ಪು ಆ 33 ವರ್ಷ ಕರೆದೆ 34 ವರ್ಷ ಒಂಜಿ ಸಂಘ ನಡೆದೊಂದು ಬರೋಂದಣ್ಣ ಇತ್ಯದ ಕಾಲಘಟ್ಟಡು ಜಾತಿ ಪನ್ಪುನೊಂಜಿ ಕೋಮ್ ಬರೋದೊಂದು ಜಾತಿ ಆಂಡ ಗಣೇಶ್ ಯುವಕ ಮಂಡಲಗೂ ಜಾತಿ ಇಜ್ಜಿ ದಾದಂಡ ಹಿಂದುತ್ವದ ಆಧಾರಡು ನಮ್ಮ ಮಾತ ಒಟ್ಟಾದ ಒಂಜಾದು ಇಪ್ಪಡು ಪನ್ಪುನ ಒಂಜಿ ಆ ಸಂದೇಶನು ಓಲ್ಲ ಪನೊಲಿ ಒಂಜಿ ದಿನ ಸಾದಿ ತತ್ ರಾತ್ರಿ ಮಂಜೇಶ್ವರದ ಉದಯ ಸ್ವಾಮೀಜಿನ ಇಲ್ಲಡೆ ಎಂಕ್ಲೊಂಜಿ 4 ಜನ ಪಾಪ ಆಂಡ ಉದಯ ಸ್ವಾಮಿ ಮನಸ್ಸು ಬೇಜಾರಾತಂದು ನಮ್ಮ ಜವನಿಯರು ಪಂಡರು ಆರೆ ನೆಕ್ ಶಿಲಾನ್ಯಾಸ ಭಯ ಇದ್ದರು ಅರೆ ನಂಚ ಆಂಡ ಎಂಕುಲು ಪೋದನಗ ಸಾಕ್ಷಾತ್ ಒಂಜಿ ಅಯ್ಯಪ್ಪ ಸ್ವಾಮಿನ ದರ್ಶನ ಆಯ್ಲೆಕ್ಕ ಅವರು ಅತ್ಯಂತ ಪ್ರೀತಿರಿ ಗಣೇಶ್ ಯುವಕ ಮಂಡಲ ಕೊರ್ನಂಚಿನ ಒಂಜಿ ಆಶೀರ್ವಾದ ಉಂಡತೆ ಅವು ಏರೆಡೆಲ್ಲ ಪಣಿಯರ ಸಾಧ್ಯಚ್ಚಿ ನಮ್ಮ ಎಂಕುಲು ಪೋತನ ಅವರಿಗೆ ದೇವರ ಪಂಡೇರು ಆರು ಯಾನು ಬರ್ಪೆ ಯಾನು ಗಣೇಶ್ ಯುವಕ ಮಂಡಲದ ಸುರುತ ದೀಪನು ಯಾನು ಪ್ರಜ್ವಲನೆ ಮನ್ಪೆ ಆ ಗಣೇಶ್ ಯುವಕ ಮಂಡಲ ಎಂಚ ವಿಘ್ನ ನಿವಾರಕ ಗಣಪತಿ ದೇವರನ್ನ ಇಡೀ ಜಗತ್ತಿನಿಂದ ಅಂಚನೆ ಗಣೇಶ್ ನಿತ್ಯ ನಿರಂತರವಾದ ಸಮಾಜ ಸೇವೆದೊಟ್ಟಿಗೆ ಮಾತ್ರ ಒಟ್ಟಾದ ಒಂಜಾದ ಕೊನಪುನ ಶಕ್ತಿ ಪರಮಾತ್ಮೆ ಕೊರಡೆ ಪಂದ ಆಶೀರ್ವಾದ ಕೊರಿಯರತ್ತ ಇನಿ ಲೋಗೋ ಉದ್ಘಾಟನೆ ಅಂಡಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಅಂಡಿ ಆಮಂತ್ರಣ ಪತ್ರಿಕೆಗೆ 500 ಜನತ ಪುದರುಂಡು ಟೋಟಲ್ ನಿಗಲಿ ಗೆಲ್ತಿಂದ 500 ಜನತ ಪುದರುಂಡು ಈ 500 ಜನತ ಪುದರ್ ಪಾಡೋರು ನಾನು ಎಲ್ಲೇ ಸುಲಭದ ಕೆಲಸತ್ತು ಪನಿಯರ ಮಾತ ಸುಲಭ ಜಗದೀಶ್ ಕೋಟ್ಯನೇ ನಿತಿನನ್ನೇ ಪೂಂಜೇರು ಪ್ರಭಾಕರನ್ನೇ ಆರು ಮೇರು ಅಂಚ ಬಿರಿಯಲು ತೋಜೊಂದಿತ್ತನ್ನೆಲ್ಲ ಬೇಜಾರ ಮಂತಾರೆ ಮಾಮೂಲಿ ಸಂಘ ಸಂಸ್ಥೆ ಆಂಡ ಗಣೇಶ್ ಯುವಕ ಮಂಡಲಗೂ ಕಡಿಮೆ
ಈತ ಮಲ್ಲ ವ್ಯವಸ್ಥೆ ಮನ್ಪುಂದನಲ್ಲ ಅವು ಬಾಕಿ ದಾಖಲೆ ಬೀರಲ್ ತೋಜಾನ ಕಮ್ಮಿ ಅಂಚಾಯನದ ಗಣೇಶ ಯುವಕ ಮಂಡಲ ಪ್ರಥಮವಾದ ಮಾಬಲನ್ನ ಬಡಿದಿಗ್ಲ ಆ ಜೋಕ್ಲೆಗ್ಲ ಕಾಸು ಕೊಡ್ದು ನಮ್ಮ ಜಾಗೆ ದಿತ್ತನಲ್ಲ ಕಾಸು ಕೊಡ್ದು ಜಾಗೆ ಕೊಡ್ತಾನಲ್ಲ ಮನಪೂರ್ವಕವಾದ ಆ ಜಾಗೆ ಕೊಡ್ತಾರತ್ತ ಆ ಜಾಗೆಡ್ ಭವ್ಯವಾಯಿನ ಸುಂದರವಾಯಿನ ಈತ ಶೋಕದ ಬಿಲ್ಡಿಂಗ್ ಲಕ್ಕದುಂತಂದತ್ತ ಈತ ಬೇಗ ಐಕ್ಯ ಬಡ್ದು ವಿಶೇಷವಾದ ಅಭಿನಂದನೆ ಕೊಡೋದು ಗಣೇಶ ಯುವಕ ಮಂಡಲದ ಅಧ್ಯಕ್ಷರಾದ ದುಂಬುದ ಮಾತ ಅಧ್ಯಕ್ಷನೊಟ್ಟಿಗೆ ಕೋಚಣ್ಣ ಆಲ್ವೇರೆ ಯಾನ ಅಧ್ಯಕ್ಷ ಆದಿಪ್ಪನ ಬರ್ತಾರೆ ಆ ಗೌರವ ಅಧ್ಯಕ್ಷರು ಅರ್ನಲ್ಲ ಈ ಪೊರ್ತು ನಮ್ಮ ಇನ್ನೊಂದು ಅರ್ನ ಮಗೆ ಐತಪ್ಪ ಆಲ್ವೇರೆ ಅಂಕ ಕೊಡ್ತಾನಂಜಿನ ಸಹಕಾರ ನಾನಲ್ಲ ಬಂಡೇರು ಕೊಡ ಯಾಂಕಿ ಇನಿ ಯಾರ ನಮ್ಮ ಬಿನ್ನೇರು ಕಾರಣ ಅಂತಾಡು ಮಹಾರಾಷ್ಟ್ರಕ್ಕೆ ಉಪಾಯ ರೈತನ ಹೇಳ್ದಾರ ಸಂತೋಷ ಮುಂದುವರಿಲಿ ನಾನಲ್ಲ ಸಹಕಾರ ಉಂಡು ಐತೊಟ್ಟಿಗೆ ಬುಕ್ಕೊಂಜಿ ಎಡ್ಡೆ ಗೆಸ್ಟ್ನೆಲ್ಲ ಕೊಡ್ತೇರು ಅರೆಡೆ ಇಂಜಿನ ಮಾತಾಪನ ಇಲ್ಲದ 70 ಕೊರ್ಪೆಂತ ಬಂತೇರು ಎಲ್ಲಂಜಿ ಯಾನ ಆನಿ ಬನ್ನ ಎಂಚ ಬಂತೆ ಮಾತೆರಿಗೆ ದೇವಿಯರು ಮನಸ್ಸು ಕೊರ್ವೇರಿ ಇಜ್ಜಂದ ನಾಯಿಗೆ ದೇವಿಯರು ಶಕ್ತಿ ಕೊರಡು ಕೊರ್ಪುಣ ಇತ್ತ ನಾಯಿಗೆ ಮಲ್ಲ ಮನಸ್ಸು ಕೊರಡು ಕೊರ್ಪುಣ ಅಂಜನ ಮಾತ ದೇವಿಯರು ಅಂಚೆನೆ ಮಂತೇರು ಇನಿ ಈತ ಜನ ಸೇರೋಡು ನಂದ ಕಾಂಡ ಏತ ಜನ ಚಾಬರಂದೆ ಬತ್ತಿಪ್ಪೇರು ಇಲ್ಲಲ್ಲ 10 ಹಲವು ಅಪ್ಪೆನಾಗಲೇ ಬೇತ ಸಮಸ್ಯೆ ಇಪ್ಪು ಆರೋಗ್ಯದ ಸಮಸ್ಯೆ ಇಪ್ಪು ಮಾಮಿ ಸಮ್ಮಲೇನ ಸಮಸ್ಯೆ ಇಪ್ಪು ಅಪ್ಪೆ ಅಮ್ಮನ ಸಮಸ್ಯೆ ಜೋಕ್ಲ ಐನು ಮಾತಾಬಿಡುದು ಗಣೇಶ ಯುವಕ ಮಂಡಲದ ಇನಿತ ಕಾರ್ಯಕ್ರಮ ಲೋಗೋ ಅನಾವರಣಲ್ಲ ಆಮಂತ್ರಣದ ಬಿಡುಗಡೆಗೆ ನಿಖಿಲ್ ಕಾಂಡ ಹೆಣ್ಮಗಂಟೆ ದುಂಬೆ ಬೈದಾರ ನಾನ ನಿಖಿಲಿಗೆ ಗಣೇಶ ಯುವಕ ಮಂಡಲದ ಇತ್ತಿನಂಚಿನ ಪ್ರೀತಿ ನಿರಂತರವಾದ ಇಪ್ಪಡು ಗಣೇಶ ಯುವಕ ಮಂಡಲದ ಗಣಪತಿ ದೇವರೇ ನಿಖಿಲಿಗೆ ಎಣ್ಣಿನಂಚಿನ ಬೇಲೆನು ನಿಖಿಲ್ ಎಂಚಿನ ಮಾತ ಎನ್ನಿದಾರ ಐನ ಗಣೇಶ ದೇವರ ಅನುಗ್ರಹ ಮನ್ಪಡು ಜೋಕ್ಲಿಗೆ ವಿದ್ಯೆ ಕೊರಡು ಬುದ್ಧಿ ಕೊರಡು ಸಂಪತ್ತು ಕೊರಡು ಕೀರ್ತಿ ಕೊರಡು ಅಂಚೆ ನಮ್ಮ ನಂಕ ಮಾತೆಲ್ಲ ಒಟ್ಟಾದ ಒಂಜಾದ ನಾನೆಲ್ಲ ನಮ್ಮ ಸೂರ್ಯಚಂದ್ರ ಇಪ್ಪುನ ದಿನ ನಮ್ಮ ಪುದರಿಪ್ಪರು ಪಂಡದ ದೇವರೆಡ ಪ್ರಾರ್ಥನೆ ಮಂತೊಂದು ಎಲ್ಲಂಜಿದ ಕಾರ್ಯಕ್ರಮ ನಮ್ಮ ಮಾತೆರನ ಕಾರ್ಯಕ್ರಮ ಎಲ್ಲಂಜಿದ ಕಾರ್ಯಕ್ರಮ ಯಶಸ್ವಿ ಆನಂದ ಅವು ನಮ್ಮ ಕಾರ್ಯಕ್ರಮ ಯಶಸ್ವಿ ಆನಂದ ಏತು ಬೇಳೆತ್ತನಲ್ಲ 27 ತಾರೀಕಿಗೆ ಆಯನ್ಲೆತ್ತಿಜಿ ಮೇನ್ಲೆತ್ತಿಜಿಂದ ಬಂದೆ ನಿಖಿಲ್ ಮಾತೆರ್ಲ ಬರ್ತದೆ ಆ ಕಾರ್ಯಕ್ರಮನ ಯಶಸ್ವಿ ಮಂತದ್ದು ಬಾಕಿ ದಾಖಲೆಗೆ ಮಾದರಿ ಆಪನ ಜನ ರೀತಿರಿ ಪತ್ತಪ್ಪೆ ಜೋಕ್ಲನ್ನ ಬಾಯಿಗೆ ಆ ಗಣೇಶ ಯುವಕ ಮಂಡಲ ತೂಲೇ ಪನ್ಪುನ ಒಂಜಿ ಪಾತೆರ ಬರದ ಪನ್ನೊಂದು ಎಲ್ಲಿಡ್ದು ಬತ್ತನ ಮಲ್ಲಕ್ಲೆಗೆ ಮಾತೆರೆಗಳ ನಮಸ್ಕಾರ ಮಂತೊಂದು ವಿಶೇಷವಾದ ನಮ್ಮ ಪತ್ರಿಕಾ ರಂಗದಾಗಲಿ ನಾನಾತನೆತ್ತ ಪಬ್ಲಿಸಿಟಿ ಕೊರಲಿ ಪತ್ತಪ್ಪೆ ಜೋಕ್ಲಿಗೆ ಮಾತಾಡ ಗೊತ್ತಾವಡು ಆಯ್ತು ಒಟ್ಟಿಗೆ ನಿಖಿಲ್ ಬೈದನಗಲಿ ಪೂರ್ಯರಿಗೆ ವಿಶೇಷವಾದ ಅಭಿನಂದನೆ ಕೊರೊಂದು ಎನ್ನ ಪಾತ್ರವಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ ವಿವರಿಸಿ ಗಣಪತಿ ದೇವರ ಅನುಗ್ರಹ ನಮಗೆ ಎಷ್ಟರ ಮಟ್ಟಿಗೆ ಇದೆ ಎಂದು ಮನಪೂರ್ವಕವಾಗಿ ವಿವರಿಸಿದಂತ ನಮ್ಮ ಸಂತೋಷ್ ಕುಮಾರ್ ರೈ ಇವರಿಗೆ ತುಂಬ ಹೃದಯದ ಧನ್ಯವಾದಗಳು. ನಮ್ಮ ನಿತಿನನ್ನೇ ಧನ್ಯವಾದ ಕೊರ್ಪೇರು ಐದು ಒಂಜಿ ಎಲ್ಯ ರಡ್ಡು ಮುಜಿ ವಿಷಯ ಸಂತೋಷ್ ಕುಮಾರ್ ರೈಕಲ್ಲ ಬುರ್ದುವನೇ ರೀಚ್ ಮನ್ಪೆ ದಯಗನ್ಗೆ ಎನ್ನಾಗ ನಮ್ಮ ಈ ಜಾಗೆ ಬರ್ಪುಣಿರ್ ತುಂಬ ಒಂಜಿ ಐವೇಲೆ ಪೋತ ಓಂ ಶ್ರೀ ಗಣೇಶ ಯುವಕ ಮಂಡಲ ರಿಜಿಸ್ಟರ್ ಮಹಿಳಾ ಮಂಡಳಿ ಬೊಕ್ಕ ಭಜನಾ ಮಂಡಳಿ ಪಾಣೆಲ ಶಾಂತಿನಗರ ಇಂದತ್ತ ನೂತನ ಕಟ್ಟಡದ ಉದ್ಘಾಟನಾ ಸಮಾರಂಭದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಬೊಕ್ಕ ಲೋಗೋ ಅನಾವರಣ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನಾರು ಶ್ರೀಯುತ ಕಟ್ಟಡ ನಿರ್ಮಾಣ ಸಮಿತಿಯ ಅಧ್ಯಕ್ಷರ ನೆಚ್ಚಿನ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ಬೋಳಿಯರ್ವರೆಗೆ ಉಡಲ್ ದಿಂಜಿನ ಧನ್ಯವಾದ ಸಲ್ಲಿಸ ಅಂಚನೆ ಲೋಗೋ ಅನಾವರಣ ಮಲ್ತಿನ ಮಾಬಲ್ ಶೆಟ್ಟಿ ಬರಿಕೆ ಮೇರೆಗಳ ಧನ್ಯವಾದ ಸಲ್ಲಿಸಲೆ ಅಂಚನೆ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಲ್ತಿನ ಕೇರ್ ಗಟ್ಟಿ ಕೊರಂತೋಡಿ ಮೇರೆಗಳ ಧನ್ಯವಾದ ಸಲ್ಲಿಸಲೆ ಅಂಚನೆ ಹಿರಿಯರ ಐನಂಚಿನ ಸಂಕಲ್ಪ ಶೆಟ್ಟಿ ಬರಿಕೆ ಮೇರೆಗಳ ಧನ್ಯವಾದ ಸಲ್ಲಿಸಲೆ ಅಂಚನೆ ಯುವಕ ಮಂಡಲದ ಅಧ್ಯಕ್ಷನಂಚಿನ ಜಗದೀಶ್ ಕೋಟ್ಯಾನ್ ಪಾಣೆಲ ಮೇರೆಗಳ ಧನ್ಯವಾದ ಸಲ್ಲಿಸಲೆ ಮಹಿಳಾ ಮಂಡಲದ ಅಧ್ಯಕ್ಷರ ಮಲ್ಲಿಕಾ ಪೂಂಜಾ ತತ್ಮವಾಲಿಕೆ ಮೇರೆಗಳ ಧನ್ಯವಾದ ಸಲ್ಲಿಸಲೆ ಅಂಚನೆ ಯಂಗ್ ಬಾಯ್ಸ್ ಕ್ರಿಕೆಟರ್ಸ್ ನಟ್ಟಿಲು ನೇತ ಅಧ್ಯಕ್ಷನಂಚಿನ ಕಿಶೋರ್ ಸಾಲಿಯನ್ ನಟ್ಟಿಲು ಮೇರೆಗಳ ಧನ್ಯವಾದ ಸಲ್ಲಿಸಲೆ ಅಂಚನೆ ಮಾಧ್ಯಮ ಮಿತ್ರರಿಗಳ ಈ ಸಂದರ್ಭ ಉಪಸ್ಥಿತಿಯಲ್ಲಿ